ಸುವರ್ಣರು ಸದಸ್ಯರು ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗ ಅಂಜನೆ ಚಂದ್ರಶೇಖರ್ ಬುಚ್ಚಿಲ್, ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು, ಮಾತಿರಲ್ಲ ಲೆಪ್ಪುನು ಕುಡೂರಡ ಲೆಪ್ಪುಣಂಚಿನ ಕೆಲಸ ಮಂತ್ರಿನಾಗ ನಡೆದನ ಐಟ್ ಒರಿ ಶ್ರೀ ಸತೀಶ್ ಕುಂಪಲ ಅಂಜನೆ ಗೋಪಾಲ್ ಗೊತ್ತಾರೆ ಇಂಬಕ್ಲ ಅರ್ಜನ ಲೇಸಿದ ಮಿತ ಜಾವಡಿಗೆ ಬರೋದೊಂದು ವಿನಂತಿ ಮಂತೊಂದಿಲ್ಲ. ಸತೀಶ್ ಕುಂಪಲ ಪಕ್ಕ ಗೋಪಾಲ್ ಗೊತ್ತಾರೆ ಅರ್ಜನ ಮಿತ ಬರೋದಕ್ಕೆ ಏನೊಂದಿಲ್ಲ. ನಮ್ಮ ದೇವರ ಕೆಲಸ ಎಡ್ಡೆ ಕೆಲಸಕ್ಕೂ ಪಿತಾಡ್ದ ದೇವರನ ಕೆಲಸ ಎಡ್ಡೆ ಕೆಲಸಕ್ಕೂ ಪಿತಾಡ್ನಾಗ ದೇವರನ ಸುಗಿಪು ಮಂತೊಂದು 5 ಪಕ್ಕ ನಮ್ಮ ಕೆಲಸನು ಮಂತೊನ್ನಡ್ಡೆ ಅಂಜನೆ ದೇವರ ತುಗಿಪುನು ನಡಪಾದು ಕೊರಡೊಂದು ಶ್ರೀಮತಿ ರಾಜೀವಿ ವಿ ಕೆಂಪು ಮಣ್ಣು ಬೆರಡಕ್ಕೆ ಏನೊಂದಿಲ್ಲ. ಗಣಪ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ ಓಂಕಾರನಾದಲೋಲ ಏ ಗಣಪ ಓಂಕಾರ ರೂಪ ಏ ಗಣಪ ಓಂಕಾರನಾದಲೋಲ ಏ ಗಣಪ ಓಂಕಾರ ರೂಪ ಏ ಗಣಪ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ ಗಜಮುಖದವನೇ ಗಣಗಳ ಒಡೆಯ ಮೊದಲ ಪೂಜೆಯನ್ನು ಪಡೆಯುವ ದೇವ ಗಜಮುಖದವನೇ ಗಣಗಳ ಒಡೆಯ ಮೊದಲ ಪೂಜೆಯನ್ನು ಪಡೆಯುವ ದೇವ ಆತ್ಮಲಿಂಗವನು ಧರೆಯೊಳಗಿಟ್ಟವನೇ ಆತ್ಮಲಿಂಗವನು ಧರೆಯೊಳಗಿಟ್ಟವನೇ ಬಾಲಗಣೇಶನೇ ಕರೆವೆನು ಬಾ ಬಾಲಗಣೇಶನೇ ಕರೆವೆನು ಬಾ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಬಕ್ಕ ಶ್ರೀಮತಿ ಸುಲೋಚನಿ ಟೀಚರ್ ಕುಲ್ಯ ಮೆಗ್ಲೆಗೆ ಸೊಲ್ಮೆರಡು ಸಂದಾಯಿತ ಮಂತೊಂದು ಕಾರ್ಯಕ್ರಮದ ಬಗ್ಗೆ ಪೊಲಪು ಐತೊಟ್ಟಿಗೆ ಬತ್ತಿಂಜಿತ್ತಿ ಮಾತೆರಲ್ನ ಮೂಕಿಡು ಎದುಕೊಂಡು ನೋಡೊಂದು ಈ ಕಾರ್ಯಕ್ರಮದ ರೂವಾರಿ ಇನ್ನಿತ ಈ ಒಂದು ಕೂಟದ ಪ್ರಮುಖ ವ್ಯಕ್ತಿಯಿಂದ ಬನ್ನೊಳಿ ಸತೀಶ್ ಕುಂಪಲ ಬೇರೆ ನೋಡೊಂದು ಸತೀಶ್ ಕುಂಪಲಂಬೆರಡೆಯನ್ನು ವಿನಂತಿ ಮಂತೊಂದು ಗ್ರಾಮದ ಸೋಮನಾಥ ದೇವರನ್ನು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಮಾತೆರ್ಲ ಒಂಜಿ ಸದುದ್ದೇಶಡ್ ಧಾರ್ಮಿಕವಾದ ಇನ್ನಿ ಮಾನಿಲಡ ಆಪನಂಚಿನ ಕಾರ್ಯಕ್ರಮದ ನಿಮಿತ್ತ ನಮ್ಮ ಮಾತೆರ್ಲ ಈ ಕುಲಾಲ ಮಂದಿರಡ್ ನಮ್ಮ ಮಾತೆರ್ಲ ಸೇರ್ದ ಕರಿಣ ಸುಮಾರು ವರ್ಷದಿಂದ ಈ ದಕ್ಷಿಣ ಕನ್ನಡ ಆತನ ಕರಾವಳಿ ಜಿಲ್ಲೆಡ್ ಹಿಂದುತ್ವದ ವಿಚಾರ ಬಂದಾಗ ಐಕ ಎದುರು ಬರ್ತದೆ ಸಾಮಾನ್ಯವಾದ ಸ್ಪಂದನೆ ಮಲ್ಪನಂಚಿನ ಈ ಜಿಲ್ಲೆದ ಒಂಜಿ ಸಾಮಾನ್ಯ ಅತ್ಯಂತ ನಮ್ಮ ಮಾತೆರನ್ನೆಲ್ಲ ಪ್ರೀತಿದ ಸರಳ ಸ್ವಾಮೀಜಿ ಮಾನಿಲದ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಆರೆ ನಿತ್ಯ ನಿರಂತರ ಸಮಾಜದ ಬೇತೆ ಬೇತೆ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಲ್ಪನ ಮುಖಾಂತರ ಧಾರ್ಮಿಕವಾದ ನಂಗೆ ಮಾತೆರೆಗಳ ಪ್ರೋತ್ಸಾಹವನ್ನು ಯಾನಾರ್ನ ಯಾಪಲ ಒಂಜಿ ನೆನಪು ಮಲ್ಪನಿ ಬಂದ 2002 ನಮ್ಮ ಮೂಲು ವಿಶ್ವ ಹಿಂದೂ ನಮ್ಮ ಹಿಂದೂ ಸಮಾಜೋತ್ಸವ ನಮ್ಮ ಮಾತೆಲ್ಲ ಸೇರಿದ ಮಲ್ಪನಂಚಿನ ಸಂದರ್ಭಡೆ ಎಂಕಪ್ಪಗ ಸ್ವಾಮೀಜಿಲ್ದ ಆತ ಪರಿಚಯ ಇದ್ದಾನೆ ಆ ಸಂದರ್ಭಡೆ ವೇದಿಕೆ ಇಡಿತನಾಗ ಪೂರೆಲ್ಲ ಎಂಕ್ ಮಾತೆಲ್ಲ ಒಗ್ಗಟ್ಟಾದ ಮುಲ್ಪ ಬಾರಿ ಮಲ್ಲ ಪ್ರಮಾಣದ ಒಂದು ಹಿಂದೂ ಸಮಾಜೋತ್ಸವ ಮಲ್ಪನ ಸಂದರ್ಭಡೆ ಏರೇನು ಲೆಪ್ಪುನಿಕೆ ಎನ್ನಾಗ ನಮ್ಮ ಮಾನಿಲದ ಸ್ವಾಮೀಜಿನ ಲೆಪ್ಪೊಡುದು ಮಾತೆಲ್ಲ ಬಂಡೇರು ಅಣ್ಣ ಮಾನಿಲ ಒಲ್ಪ ದೇವಸ್ಥಾನ ಒಲ್ಪ ಸ್ವಾಮಿ ಎಂಚೊಲ್ಲೇರು ಎಂಕ್ಲಿಗೆ ಪೂರ ಆತ ಅಪ್ಪಗೆ ತೆರಿಯಂದು
ಆಂಡ ಅಪ್ಪಗ ಯಾನ್ ಅರೆಗೆ ಫೋನ್ ಮಲ್ತೆ ಮಾನಿಲಾಗ ಸ್ವಾಮೀಜಿ ಎಂಕ್ಲು ಹಿಂದೂ ಸಮಾಜೋತ್ಸವ ಮಲ್ಪ ಉಳ್ಳಾಲಡು ಆ ಸಂದರ್ಭಡ್ ಈರು ಬತ್ತದ ಎಂಕ್ಲೆ ಪೂರ್ಣ ಮಾರ್ಗದರ್ಶನ ಮಲ್ಪಡು ಎಂಕ್ಲು ಇರ್ನ ಇತಡೆ ಬರೋಡು ಏಪ ಬರೋಡು ಇರ್ನ ಸಮಯ ಎಂಕ್ಲೆ ಕೊರ್ಲೇನು ಆಯ್ಕೆ ಆರು ಪಂಡನ ಒಂಜಿ ಪಾತ್ರದ ಬಂದ ನಿಖುಲ್ ಮಲ್ಪುನಿ ಹಿಂದೂ ಸಮಾಜದ ಕೆಲಸ ನಿಖುಲ್ ಮಲ್ಪನ ಕೆಲಸಕ್ಕೆ ಯಾನು ಬರೋಡತ್ತಂದೆ ನಿಖುಲೇ ನನ್ನ ಲೆಪ್ಪರೆ ಬರ್ಪುನತ್ತು ಅವು ಎನ್ನ ಜವಾಬ್ದಾರಿ ಇನ್ನು ಪಂಡನಂಚಿನ ಏಕೈಕ ಸ್ವಾಮೀಜಿ ನಮ್ಮ ಮಾನಿಲದ ಸ್ವಾಮೀಜಿನ ಪನೇರ ಅತ್ಯಂತ ಸಂತೋಷ ಆಪುಂಡು ಐದು ಪಕ್ಕ ನಿರಂತರ ಬೇತೆ ಬೇತೆ ಚಟುವಟಿಕೆ ನಮ್ಮ ಮಾತ ಕೆಲಸ ಕಾರ್ಯಗಳ ಅದು ಪೂರ್ಣ ಪ್ರಮಾಣಡು ಈ ಬಾಗಡು ನಂಗೆ ಸಹಕಾರ ಕೊರೊಂದು ಬರ್ತಿನಾರು ನಿಜವಾದ ಏತು ಜನ ಮಾನಿಲಾಗಿ ಪೋತೇರು ಹೆಚ್ಚು ಕಡಿಮೆ ಪೂರೆಲ್ಲ ಮಾನಿಲಾಗಿ ಪೋತೇರು ನಾನು ನಂಬುದೆ ಫೋನ್ ನಿಂತನಕ್ಲಿಗೆ ಅನುಭವ ಆದಪ್ಪ ದಯಬಂಡ ಮುಲ್ತುಡ್ದು ಅಡೆಗೆ ಪೋಡು ನಂಡ ಹೆಚ್ಚು ಕಡಿಮೆ ಒಂಜರ 2 ಗಂಟೆ ಪೋಡು ಕಾಂಡೆ ಇರ್ದು ಯಾನು ಕೆಲವು ಸರಿ ಪೋಯಂಡು ನಂಡ ಕಾಂಡೆ ಪೋಂಡ ಬಗ್ಗೆ ಬಯ್ಯಾಗೆ ಬರ್ಪು ನಂಚಿನ ಪರಿಸ್ಥಿತಿ ಉಪ್ಪುನಿ ದಯಬಂಡ ಆತು ದೂರ ಉಂಡು ಆತು ಒಂಜಿ ಗುಡ್ಡಗಾಡು ಪ್ರದೇಶಡು ಎತ್ತರದ ಜಾಗಡು ಒಂಜಿ ಮಠ ಕಟ್ಟದು ಮಹಾಲಕ್ಷ್ಮೀ ದೇವರನ ಒಂಜಿ ದೇವಸ್ಥಾನ ಕಟ್ಟದು ಆತೆ ಹತ್ತು ಐಕ್ ಬೋಡಾಪುನ ಏತ ಸೇವಾ ಸಂಸ್ಥೆಗಳನ್ನು ಕಟ್ಟದು ಶೈಕ್ಷಣಿಕ ಸಂಸ್ಥೆಗಳನ್ನು ಕಟ್ಟದು ಬಂಗಾರದ ದೇವರನ ಮೂರ್ತಿ ಸಮೇತ ಮಂಟಪ ಸಮೇತ ಉಪ್ಪುನಂಚಿನ ಜಾಗ ಮಾನಿಲ ಅಂದ ಪನಿಯರ ಸಂತೋಷ ಆಪುಂಡು ನಮಕ್ ಒಂಜಿ ಸಲ ಪೋದು ಬಂದಾಗ ಬಚ್ಚುಂಡು ಅಂಡ ಸ್ವಾಮೀಜಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಾಸರಗೋಡು ಈ ಕೇರಳದ ಬಾಗಡಿ ಏರ್ಲೆತ್ತಿನಲ್ಲ ಬರಂದೆ ಕುಲ್ಲು ನಾರಾತ್ಕ್ಕೆ ಮಾತ್ರ ದುಂಬು ಬತ್ತದ ಭಾಗವಹಿಸು ನಂಚಿನ ಸ್ವಾಮೀಜಿ ಮಾನಿಲ ಸ್ವಾಮೀಜಿ ಇಂದು ಪನಿಯರ ಬಾರಿ ಸಂತೋಷ ಆಪುಂಡು ದಯಬಂಡ ಆರು ಖಾಲಿ ಯಾನೊಂಜಿ ಸ್ವಾಮೀಜಿ ಪನ್ಪುನ ನೆಲೆಟ್ಟು ಬತ್ತದ ಅಲ್ಪ ಆ ಸ್ವಾಮೀಜಿ ಲೆಕ್ಕ ಮಲ್ಪನೇರ್ಲ ಸ್ವತಃ ಅಲ್ಪವಲ್ಲ ಕಲ್ಲದ ಬೇಲೆ ಹಾಪುಂಡು ನಾನು ಕಲ್ಲು ಜರ್ಪರ್ಲ ರೆಡಿ ಸಿಮೆಂಟ್ ಕೊರಿಯರ್ಲ ರೆಡಿ ಎಂಚಿನಕ್ಲ ರೆಡಿ ಇತ್ತು ನಂಚಿನ ಒಂಜಿ ಸ್ವಾಮೀಜಿನ ಜೊತೆಗೆ ಭಜನೆಗೆ ವಿಶೇಷವಾಗಿ ನಂಚಿನ ಒತ್ತು ಕೊರದು ಭಜನೆಗೆ ಪ್ರೋತ್ಸಾಹ ಕೊರದು ಇಜಿ ಭಜನೆದ ಮುಖಾಂತರ ಸಮಾಜದ ಪರಿವರ್ತನೆಗೆ ನವಲಿ ಪನ್ಪನಂಚಿನ ಒಂಜಿ ದೇಹದ ಒಟ್ಟಿಗೆ ಕೆಲಸ ಮಂತನಾರು ನಮ್ಮ ಮೋಹನ್ ದಾಸ್ ಸ್ವಾಮೀಜಿನ ಪನಿಯರ ಅತ್ಯಂತ ಸಂತೋಷ ದಯವಂಡಾರಿನ ಮೋಹನ್ ದಾಸ್ ಸ್ವಾಮೀಜಿನ ಪನ್ಪುನ ಅಭ್ಯಾಸನೇ ಇಜ್ಜಿ ಮಾನಿಲದ ಸ್ವಾಮೀಜಿಂದೇ ಪನ್ಪುನು ಅಂಚಾದ ಎಂಕ್ಲಿಗೆ ಮಾನಿಲ ಸ್ವಾಮೀಜಿಯೇ ಅತ್ಯಂತ ಪ್ರೀತಿದ ಮೂರು ಮಸ್ತ್ ಜನ ಕೊಲ್ಯದ ಸ್ವಾಮೀಜಿ ಒಡಿಯೂರದ ಸ್ವಾಮೀಜಿ ಮಾನಿಲದ ಸ್ವಾಮೀಜಿ ನಮ್ಮ ಕನ್ಯಾಡಿದ ಸ್ವಾಮೀಜಿ ಮಾತ ಸ್ವಾಮೀಜಿನಕ್ಲ ನೇತೃತ್ವದ ಕೆಲಸ ನಗಲ ಎಂಕ್ಲೆಡ್ದ ಆಪುನಂಚಿನ ಕಿಂಚಿತ್ ಸೇವೆಲೇನು ಮಲ್ಪನಂಚಿನ ಕೆಲಸಲೇನು ಈ ವೇದಿಕೆ ರೀತಿನಕ್ಲು ಪೂರೆಲ್ಲ ಮಲ್ದೇರು ದಯಬಂಡ ಸ್ವಾಮೀಜಿನಕ್ಲು ಸಮಾಜದ ಕೆಲಸ ಮಲ್ಪನು ಇನಿ ಮಹಾಲಕ್ಷ್ಮಿ ಮಂದಿರದ ಅಮೃತ ಮಹೋತ್ಸವದ ಕಾರ್ಯಕ್ರಮ ವರಮಹಾಲಕ್ಷ್ಮಿ ಕಾರ್ಯಕ್ರಮ ಯಾನ್ ಮುರಣಿ ಪೋದಿತ್ತೆ ಎಂಚ ಮಲ್ಪೇರ ದೇವರೇ ಗೊತ್ತು ನಮಗೊಂದು ಎಲ್ಲೆಲ್ಲಿಯ ಸಂಸ್ಥೆಲೇನು ನಂಗೆ ನಡಪಾಯರ ಸಾಧ್ಯ ಆವಂದಿಜ್ಜಿ ಎಲ್ಲೆಲ್ಲಿಯ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಸಾವಿರಾರು ಸಂಗತಿಲೇನು ನಮ್ಮ ತೂಪ ಅಂಡ್ ಅವಳು ನಿತ್ಯ ನಿರಂತರ ಅನ್ನದಾನ ಪೂಜೆ ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ಮಲ್ಪನೇನು ತೂನಗಾರಿಗೆ ದಿನಕ್ಕೆ ಏತು ಖರ್ಚು ಉಂಡ ದೇವರೇ ಗೊತ್ತು ಒಟ್ಟು ಈ ಖರ್ಚಿಲೇನೆ ಎಂಚ ನಿಭಾಯಿಸುವರಿಂದಲ ದೇವರಿಗೆ ಗೊತ್ತು ದಯಬಂಡ ಆ ನಮನೆದಾಗ ಒಂಜಿ ವ್ಯವಸ್ಥೆ ಸ್ವಾಮೀಜಿ ಆ ಗುಡ್ಡದ ಪ್ರದೇಶ ಇರ್ತದೆ ಬಾರಿ ಗುಡ್ಡಗಾಡು ಪ್ರದೇಶದ ಒಟ್ಟಿಗೆ ಹೆಚ್ಚು ಕಡಿಮೆ ಕೃಷಿ ಬಕ್ಕ ಕೂಲಿ ಕಾರ್ಮಿಕರು ಸುತ್ತಮುತ್ತ ಉಪ್ಪುನಂಚಿನ ಜಾಗ ಏರ್ಲಾಲ್ಪ ಆಗರ್ಭ ಶ್ರೀಮಂತರು ಅದು ನನ್ನ ಬಾರಿ ಬರಲಿ ದಾನಿನಕ್ಲು ಇತ್ತು ನಂಚಿನ ಜಾಗಡ ಆರ್ಬೋದು ಮಲ್ತಿದ್ಯಾರು ಅಂಚ ಅದು ಆರು ಮಲ್ಪುನಂಚಿನ ಅಲ್ಪದ ಕೆಲಸ ಕಾರ್ಯಲೆಗೆ ನಮ್ಮ ಉಳ್ಳಾಲ ಬಾಗಡೆ ನಂಗೆ ನಿಜವಾದ ನಂಗೆ ಪ್ರೇರಣೆ ಕೊರ್ಪುನಂಚಿನ ರೀತಿಯಲ್ಲಿ ಕೆಲಸ ಮಲ್ಪನ ಸ್ವಾಮೀಜಿನ ಆ ಒಂದು ಕಾರ್ಯಗೆ ನಮ್ಮ ಮಾತೆರ್ಲ ಕೈ ಜೋಡಿಸಾವಡು ಪನ್ಪನ ರೀತಿಡೆ ಆರೆ ಪ್ರಾರಂಭದ ದಿನಕ್ಲೆಡೆ ನಮ್ಮ ಉಳ್ಳಾಲಡು ಫಸ್ಟ್ ಸಮಿತಿ ಆವಡೊಂದು ಅವ್ರನ್ನ ಭಾರಿ ಆಸೆ ಇತ್ತನು ಸಾಬಣ್ಣ ನಂಗೆ ಕೈತಲ್ದ ಜಾಗ ಉಳ್ಳಾಲ ಅವ್ರನ್ನ ಬಂಟ್ವಾಳ ತಾಲೂಕು ಕಾಂಡಲ್ಲ ಉಳ್ಳಾಲ ನಂಗೆ ಭಾರಿ ಕೈತಲ್ ಕಷ್ಟ ಬಂದಾಗ ಪಾರೊಂದು ವರಿಯಾರೆ ಉಳ್ಳಾಲಕ್ಕೆ ನಂಗೆ ಆರೆ ಒಪ್ಪುನು ಅಂಚಾದ ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಕುಡ್ಲಡು ಇಡೀ ಜಿಲ್ಲೆಗೆ ಸಂಬಂಧಪಟ್ಟ ಪುತ್ತೂರು ಅವಲು ಮೂಲು ಮಾತ ತಾಲೂಕುಡ್ಲ ಹೆಚ್ಚಿನ ಅಂಶ ಪೂರ ಸಮಿತಿಲಿ ಆತನು ನಮ್ಮ ಉಳ್ಳಾಲಡು ಲಾಸ್ಟ್ಗೆ ಅದು ಆವನುಂಡು ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಎಂಕ್ಲೆಗ್ಲಾಯ್ತ ಪಿರ ಬೆರಿ ಬತ್ತರಾಜಿ ಬೊಕ್ಕೊಂಜಿ ನಮ್ಮ ಊರುಡು ಚಂದ್ರಾಸನ್ನ 75ನೇ ವರ್ಷದ ಕಾರ್ಯಕ್ರಮದ ಖುಷಿ ಟುಪ್ಪುನಾಗ ಆಯ್ತು ಒಟ್ಟೊಟ್ಟಿಗೆ ಎಂಚ ಮಲ್ಪುನಿಂದಲ ಒಂದು ಆತು ಚರ್ಚಲು ಜಂಜಾಟಲು ಪ್ರಯತ್ನ ಆಯ್ತಾ ಮಧ್ಯಾಹ್ನ ಬಕ್ಕ ಸ್ವಾಮೀಜಿ ಬಂಡೇರಿ ಹೆಂಗೆ ಅಲ್ಪ ಭಜನೆ ಸುರುವಾಂಡಲ ಮಲ್ಲೆಜ್ಜಿ ಅಲ್ಪ ಕಾರ್ಯಕ್ರಮ ಸುರುವಾಂಡಲ ಮಲ್ಲೆಜ್ಜಿ ಉಳ್ಳಾಲಡು ಒಂಜಿ ತಾಲೂಕು ಸಮಿತಿ ರಚನೆ ಆವಡು ಮುಲ್ತುಡ್ದು ಆಯ್ತು ಪ್ರೋತ್ಸಾಹ ತಿಕ್ಕು ನಂಚಿನ ತಿಕ್ಕೋಡೆ ಪನ್ಪನ ರೀತಿಡೆ ಇನಿ ಯೋಚನೆ ಮಲ್ತದೆ ಈ ಸಭೆ ಮಾತೆಲ್ಲ ಸೇರ್ದ ಬಾರಿ ಮಲ್ಲ ಸಂಖ್ಯೆ ಸೇರೋಡು ಪನ್ಪನ ಆಸೆ ಇತ್ತೇನೆ ಪರ ಒಂಜೊಂಜಿ ದಿನ ತತ್ತನು ಆಂಡ ಪ್ರಮುಖರು ಪೂರೆಲ್ಲ ಈ ಭಾಗದ ಉಳ್ಳಾಲಡೆ ವೇದಿಕೆಯನ್ನು ತೂಂಡ ಖುಷಿ ಆಗೋನು ಹೆಂಗೆ ಭಾರಿ ಖುಷಿ ಆಂಡ ಪುರಾಣಿಕರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಸ್ವಲ್ಪ ಸೇರೊಂಡೇರು ಅಂಚಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂರ್ಣ ಪ್ರಮಾಣದ ಸಹಕಾರ ಮಲ್ಪಡು ಅವಲಾಪನ ಕಾರ್ಯಕ್ರಮ ನಿತ್ಯ ನಿರಂತರ ಆಪನ ಅನ್ನದಾನಕ್ಕೆ ನಮ್ಮ
ಹೊರೆಕಾಣಿಕೆದ ಮುಖಾಂತರ ನಮ್ಮ ದಾದಾನ್ಲ ಸಾಕಾರ ಮಲ್ಪೋಡು ಪನ್ಪನ ದೃಷ್ಟಿಕೋನದಿದೆ. ಐದೊಟ್ಟಿಗೆ ನಿರಂತರ 48 ದಿನದ ಸಂಧ್ಯಾ ಭಜನೆಗೆ ನಮ್ಮ ಮುಲ್ತೊಡ್ದು ಭಜನಾ ಕಾರ್ಯಕ್ರಮಕ್ಕೆ ಭಜನಾ ತಂಡಲೇನು ಕೊರ್ಪುನ ರೀತಿಡೆ ನಮ್ಮ ದಾದಾನ್ಲ ಯೋಚನೆ ಮಲ್ತದ ತಂಡಲೇನು ಕೊರ್ಪುನ ಬಗ್ಗೆ ಯೋಚನೆ ಮಲ್ಪುನ. ಐದೊಟ್ಟಿಗೆ ಆರ್ಥಿಕವಾದ ಕಷ್ಟೋಪುನಂಚಿನ ಮಾನಿಲದ ಸ್ವಾಮೀಜಿನ ನೇತೃತ್ವದ ಕಾರ್ಯಕ್ರಮಕ್ಕೆ ಇಡೀ ಉಳ್ಳಾಲ ತಾಲೂಕು ನಮ್ಮ ದಾದಾನ್ಲ ಆರ್ಥಿಕವಾಯಿನಂಚಿನ ಸಾಕಾರ ಮಲ್ಪೆರಗೆ ನಮ್ಮ ಕಿಂಚಿತ್ ದಾದಾನ್ಲ ಯೋಚನೆ ಮಲ್ತದ ಮಲ್ಪೊಲ್ಯ ಇಂಚಿನ ರಡುಮೂಜಿ ಸಂಗತಿಲಿನ ಎದುರುದಿದೆ ನಮ್ಮ ಇಲ್ಲಿ ಮುಲ್ಪ ಸೇರ್ದ ಈ ಒಂಜಿ ಕಾರ್ಯಕ್ರಮದ ಉದಿಪನ ಮಲ್ಪೆರಗೆ ಮಾತಾ ಗಣ್ಯರನೊಟ್ಟಿಗೆ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತದ ರಾಜ್ಯದ ಅಧ್ಯಕ್ಷರ್ಲ ಬಕ್ಕ ನಮ್ಮ ಮಾತರ್ನಲ್ಲ ಹಿರಿಯರ್ಲ ಶಾರದಾ ವಿದ್ಯಾಸಂಸ್ಥೆದ ನಮ್ಮ ಹಿರಿಯರ್ಲ ನಂಗೆ ಮಾತರೆಗಳ ಮಾರ್ಗದರ್ಶನ ಮಲ್ಪನ MB ಪುರಾಣಿಕರೇ ಈ ಒಂಜಿ ವೇದಿಕೆ ನಮ್ಮ ಮಾತರ್ನಲ ಪರವಾದ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತಂದ್ರು. ಅಂಚನೆ ಕ್ಷೇತ್ರದ ಆ ಒಂಜಿ ಕ್ಷೇತ್ರದ ಕಾರ್ಯ ಚಟುವಟಿಕೆ ಧಾರ್ಮಿಕ ವಿಧಿವಿಧಾನ ಮಲ್ಪನ ಮುಖಾಂತರ ಇನಿಗೆ ನಮ್ಮ ಮಾನಿಲ ಸ್ವಾಮೀಜಿ ಕಾರ್ಯಕ್ರಮಕ್ಕೆ ಬರ್ರ ಆಪ್ಜಿ ತಯಬಂಡ ಆ ಕಾರ್ಯಕ್ರಮದ ವೃತ್ತ ಪತ್ತಿನೇದಾತ್ರ ಅವರಿಗೆ ಪಿದೈ ಪೋಪಲ ಗೆಜ್ಜಿ ಅಂಚಾದ ಕ್ಷೇತ್ರದ ತಂತ್ರಿಲು ಪ್ರಸಾದ್ ಪಂಗಣ್ಣಯ ಆರು ಈ ಒಂಜಿ ಸಭೆಟುಲೇರು ಆರು ದುಂಬಾಗಿ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಮಾಹಿತಿಲೇನು ಕೊರ್ಪುನಾರ ಆರೇನು ನಮ್ಮ ಮಾತನಾಲ ಪರವಾದ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಪೂರ್ವಾಶ್ರಮದ ಅರ್ನ ಪಲಯೆ ಸ್ವಾಮೀಜಿನ ಪಲಯೆ ಚಂದ್ರಶೇಖರ್ ಮೂಲ್ಯ ಆರು ನಿವೃತ್ತ ಬ್ಯಾಂಕ್ ಅಧಿಕಾರಿ ಆದ ಕೆಲಸ ಮಲ್ಪನ ಒಟ್ಟು ಈ ಕಾರ್ಯಕ್ರಮದ ಪಿರವಡು ಜೋಡಣೆ ಆದ ಕೆಲಸ ಮಲ್ಪನಾದ ಚಂದ್ರಶೇಖರ್ ಮೂಲ್ಯ ಅರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಾನೆ. ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಸಭೆಟ್ ನಮ್ಮ ಮಾತಲ್ಲ ಅತ್ಯಂತ ಪ್ರೀತಿದ ನಮ್ಮ ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆದ ಅಧ್ಯಕ್ಷರ್ಲ ಅಂಚನೆ ಬೇತೆ ಧಾರ್ಮಿಕ ಸಾಮಾಜಿಕ ಇಂಚಿತ್ತಿನ ಪೂರ ಚಟುವಟಿಕೆಗಳ ಎದುರುಂತದು ಇನಿ ಹೆಂಗೆ ತೋಜೊಂದು ಚಂದ್ರ ಸಡ್ಡೆ ಅಂತ 75ನೇ ಕಾರ್ಯಕ್ರಮದ ಒಂಜಿ ರುವಾರಿಲ KT ಸುವರ್ಣರಿಂದ ಪನ್ನ ತಪ್ಪ ಒಂದು ಅರೇನೆ ನಮ್ಮ ಮಾತರ್ನಲ ಪರವಾದ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಎಲ್ಲಂಜಿ ಶನಿವಾರ ನಾನು ಪುನಃ ಕೋಡ್ಯಾರಿಗೆ 75 ವರ್ಷ ಅಂಡೆ ಕೋಡೆ ತಡ್ಡೆ ಅಂತಾರೆ ಮುರಾಣಿ 75 ವರ್ಷ ಅಂಡೆ ಅರೆಗೆ ಅರ್ನ 75ನೇ ವರ್ಷದ ನಿಮಿತ್ತ ಅರ್ನ ಪುಟ್ಟು ಬರ್ಬಾಗಿ ನಮ್ಮ ಮಾತರ್ಲವರ ಕ್ಲಾಪು ಬಟ್ಟದ ಅರೆಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾರೆ. ಅರ್ನ ಎಲ್ಲಂಜಿ ಶನಿವಾರದಾನಿ ಅಡ್ಯಾರ್ ಗಾರ್ಡನ್ ಅರೆಗೆ ಬುರ್ಚವು ಕಾರ್ಯಕ್ರಮ ಅರದ ಪಂಡ ಅರೆಗೆ ಇತ್ತು ಪನ್ನಗ ಮುಜುಗರ ಹಾಪಂದು ಎಂಕ್ಲೆಗೆ ಬೋರ್ಡ್ ಅದೇ ಸುವರ್ಣರೇ ನಂಕ ಬೋರ್ಡ್ ಅರ್ನ ಕಾರ್ಯಕ್ರಮ 75ನೇ ವರ್ಷದ ಅಂಚ ಅದು ಆರು ಬೇತೆ ಸಾರ್ವಜನಿಕ ಬಸ್ಸು ತಂಗುದಾನ ಮಸ್ತ್ ಆರ್ಥಿಕವಾದ ತೊಂದರೆ ಇತ್ತನಕ್ಲಿಗೆ ಆರೋಗ್ಯ ತೊಂದರೆ ಇತ್ತನಕ್ಲಿ ಇಂಚಿತ್ತಿನ ಸಮಾಜ ಸೇವೆದ ಮುಖಾಂತರಲ 75ನೇ ವರ್ಷನ ಅರ್ಥಪೂರ್ಣವಾದ ಆಚರಣೆ ಮಲ್ಪಿಯರೆ ಆಯ್ತಾ. ಸಮಾರೋಪ ಎಲ್ಲಂಜಿ ಅಡ್ಯಾರ್ ಗಾರ್ಡನ್ ನಡಪನು ನಿಖಿಲ ಮಾತಿರ್ಲ 4 ತಾರೀಕಿಗೆ ಬಲೆಯಿಂದ ಪನ್ನೊಂದು ಚಂದ್ರ ಸಡ್ಡೆ ಅಂತ ಅತ್ಯಂತ ಪ್ರೀತಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಈ ಕುಲಾಲ ಮಂದಿರ ಪನ್ಪುನ ಇಡೀ ನಾನು ಯಾಪಲ ಪನ್ರೆಂಡು ನಂಗೆ ಇಡೀ ಊರುಡು ಉಳ್ಳಾಲ ಬಾಗಡು ಒಂಜಿ ಮಂದಿರ ಅಂದ್ ಇತ್ತಂದ ಅವು ಕುಲಾಲ ಮಂದಿರ ಮಾತ್ರ ಇತ್ತೀನಿ ಇತ್ತು ಯಥಾ ಸಭಾಂಗಣ ಅಂಡ್ ಇಂದು ಪಕ್ಕ ಮುರಣಿ ಆಂಡಲ ಸಭಾಂಗಣಗೆ ಒಂಜಿ ಸುರೂತ ಹೆಜ್ಜೆ ಪಾಡ್ದು ನಂಚಿನ ಓವಾನ್ಲ ಮದಿಮೇಲೆ ಅತನ ಬೇತೆ ಕಾರ್ಯಕ್ರಮಗಳಿಗೆ ಮಲ್ಪೆರೆಗೆ ಹೆಜ್ಜೆ ಪಾಡ್ದು ನಂಚಿನ ಸಮಾಜ ಇತ್ತನ ಅವು ಕುಲಾಲ ಸಮಾಜ ಅತನ ಕುಲಾಲ ಮಂದಿರ ಅಂತ ಪನ್ಯರ ಅತ್ಯಂತ ಸಂತೋಷ ಆಪನ ಇತ್ತು ಅಧ್ಯಕ್ಷರು ಭಾಸ್ಕರನ್ನೆಲ್ಲ ಅತ್ಯಂತ ಪ್ರೀತಿ ಸ್ವಾಗತ ಮಾಡ್ತಾರೆ. ಈ ಕಾರ್ಯಕ್ರಮಡೆ ನಮ್ಮ ಮಾತರ್ನೆಲ್ಲ ಹಿರಿಯರು ನಂಗೆ ಮಾತರೆಗಳ ನಿರಂತರ ಸಾಮಾಜಿಕ ಧಾರ್ಮಿಕ ಚಟುವಟಿಕೆ ಮಾರ್ಗದರ್ಶನ ಮಲ್ತನಂಚಿನ ಸೀತಾರಾಮ್ ಬಂಗೇರುಲೇರು ಅರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಕ್ಷೇತ್ರದ ಕೇಂದ್ರ ಸಮಿತಿದ ಉಪಾಧ್ಯಕ್ಷರ ತವಲ ಅಧ್ಯಕ್ಷರೇ ಮಲ್ಪಡಿತೀನಾರೇನು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮಾತಾ ಚಟುವಟಿಕೆಗಳ ನಮ್ಮ ಮಾತಾ ಜಾಗಗಳ ಪ್ರತಿ ಒಂದು ಹೆಜ್ಜೆಗಳ ನಂಗೆ ಮಾತರೆಗಳ ಪ್ರತಿ ಒಂದು ಕೆಲಸ ಕಾರ್ಯಗಳ ಧಾರ್ಮಿಕವಾದ ಸಾಮಾಜಿಕವಾದ ಹೆಂಗೆ ಕೋಡೆ ಅರ್ನೊಂದು ಲೇಖನ ಬತ್ತಿತ್ತಂಡೆ ಇಡೀ ಡೊನೇಷನ್ ರಹಿತ ಎಲ್ಲಿಯ ಪ್ರಮಾಣದ ಡೊನೇಷನ್ ಕೊರ್ಪು ನಂಚಿನ ವ್ಯವಹಾರ ಶಾಲೆ ಇತ್ತಂದಾಂಡ ಅವು ನಮ್ಮ ರವೀಂದ್ರ ಶೆಟ್ಟರ್ನ ವಿದ್ಯಾರತ್ನ ಅಂತ ಮನೆಯರೆ ಭಾರಿ ಸಂತೋಷ ಆಪನು ಎಡ್ಡೆ ಒಂದು ಶೈಕ್ಷಣಿಕ ಪ್ರೇಮಿ ಆದ ಭಾರಿ ಎಡ್ಡೆ ರೀತಿ ಕೆಲಸ ಮಲ್ಪನಾರು ರವೀಂದ್ರ ಶೆಟ್ಟರೆಲ್ಲ ಯಾನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದೆ. ಈ ಕಾರ್ಯಕ್ರಮದ ಸ್ವಲ್ಪ ಧಾರ್ಮಿಕವಾದ ಕೆಲಸ ಕಾರ್ಯ ಆಪುಂಡಲ್ಲ ತಾನು ಕಷ್ಟಡಿತ್ತಂಡಲ್ಲ ಆ ಕೆಲಸ ಎಡ್ಡೆ ಆವಡು ಒಂದು ಪನ್ಪುನ ಸಮಾಜದ ಧಾರ್ಮಿಕ ಕೆಲಸಲು ಎಡ್ಡೆ ರೀತಿ ಆವಡು ಪನ್ಪುನ ರೀತಿ ಧಾರ್ಮಿಕತೆ
ನಿಜವಾಯಿನ ಅರ್ಥಪೂರ್ಣವಾದ ಉಪ್ಪೋಡು ಪನ್ಪುನ ರೀತಿಡೆ ನಂಗೆ ಮಾದರಿಗಳ ಪ್ರೋತ್ಸಾಹ ಕೊರೊಂದುಪ್ಪುನ ಸಾಯಿ ಮಂದಿರದ ಐತ ರೂವಾರಿ ಆದುಪ್ಪುನಂಚಿನ ಸನ್ಮಾನ್ಯ ಸುರೇಶ್ ಕೆ ಪಿಲ್ಲೇರಿ ಅರೆಲ್ಲ ನಮ್ಮ ಮಾತನ್ನೆಲ್ಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಸೋಮೇಶ್ವರ ದೇವಸ್ಥಾನದ ಮುಕ್ತೇಶ್ವರಲ್ಲ ಬಕ್ಕ ನಮ್ಮ ಮಾತರ್ನೆಲ್ಲ ಪ್ರೀತಿದ ಅಕ್ಕ ಟೀಚರ್ ಅರಿನಕ್ಷ ಕೊಲ್ಲೇರು ಅರೆಲ್ಲ ನಮ್ಮ ಮಾತರ್ನೆಲ್ಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲಾಲ ಸಂಘದ ವೀರನಾರಾಯಣ ದೇವಸ್ಥಾನ ತೂತ ಯಾನ್ ಕೋಡೆಲವಲ್ಲ ಪನ್ನಗ ಪಂಡೆ ಮಯೂರು ದಯಬಂಡ ಒಂಜಿ ದೇವಸ್ಥಾನನ ವಾ ರೀತಿಡ್ ಬೆಳಗಾವಲಿ ಇನ್ ಪನ್ಪನೇನೆ ಮಯೂರುಳ್ಳಲ್ಲಿ ತೋಜಾದು ಕೊಡ್ತೇರಿ ಈ ಮಾತರೆಗ್ಲ ಅಂಡ್ ಐತ ಒಂಜಿ ನೇತೃತ್ವದ ಐತ ಪಿರೋಡ್ ಅನಿಲ್ ದಾಸ್ ಉಪ್ಪೇರು ನಾನೋರಿ ಪೂರೆಲ್ಲ ಉಪ್ಪೇರು ಮಸ್ತ್ ಜನ ಉಳ್ಳೇರಿ ಒರಿಗಾಡ್ದ ಅಲ್ಲ ಆಪುಜಿ ದೇವರನ್ನ ಆಶೀರ್ವಾದಿನ ನನಲ ಆಪುಜಿ ಅಂಚಾದ ನೇತೃತ್ವದ ವಯಸ್ಸನ್ನು ಅಂಚಿನ ಒಂಜಿ ಯುವ ಮಯೂರುಳ್ಳಾಲ್ ಈ ಒಂಜಿ ಕಾರ್ಯ ವೇದಿಕೆಡುಲ್ಲಾರೆಲ್ಲ ನಮ್ಮ ಮಾತನ್ನೆಲ್ಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಅನಿಲ್ ದಾಸ್ ನೇತ ಅಧ್ಯಕ್ಷರಾದ ಸಮಾಜದ ಬೇತೆ ರೀತಿಯ ಚಟುವಟಿಕೆಗೆ ಪ್ರೋತ್ಸಾಹ ಕೊರೊಂದು ಈ ಭಾಗದ ಒಂಜಿ ಸಮುದಾಯ ಎಲ್ಲಿಯ ಸಮುದಾಯದ ಹಿಂದುಳಿದ ವರ್ಗದ ಸಮುದಾಯಗಳ ಯಾನೊಂಜಿ ಎಡ್ಡ ಉದ್ಯಮಿ ಆವಲಿ ಸಮಾಜಮುಖಿ ಆದ ಒಂಜಿ 1000 ಜನಕ್ಕೆ ಬೇಲೆ ಕೊರಲಿ ಪನ್ಪನ ಪ್ರೋತ್ಸಾಹ ಕೊರನಂಚಿನ ಅನಿಲ್ ದಾಸ್ಲ ಈ ಒಂಜಿ ವೇದಿಕೆ ನಮ್ಮ ಮಾತನ್ನೆಲ್ಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಎನ್ನ ಆತ್ಮೀಯರ್ಲ ನಮ್ಮ ರಕ್ತೇಶ್ವರಿ ದೇವಸ್ಥಾನ ಸೋಮೇಶ್ವರ ನೇತ ಹಿರಿಯರ್ಲಾದಪುನಂಚಿನ ರಾಮದಾಸ್ ಸೋಮೇಶ್ವರ ಉಳ್ಳೇರು ಅಂಚನೆ ಸೋಮೇಶ್ವರ ದೇವಸ್ಥಾನದ ಟ್ರಸ್ಟ್ ಇಲ್ಲಾರು ಅರೇನು ನಮ್ಮ ಮಾತರ್ನೆಲ್ಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮಾತರ್ನೆಲ್ಲ ಪ್ರೀತಿದ ಸಮಾಜದ ಮುಖಂಡರ್ಲ ಧಾರ್ಮಿಕವಾದ ಸಾಮಾಜಿಕ ಗೆಜ್ಜೆಗಿರಿ ಕ್ಷೇತ್ರಡ್ ಜವಾಬ್ದಾರಿನಿಂದ ತಂದು ಇಡೀ ಜಿಲ್ಲೆಡೆ ಎಡ್ಡ ರೀತಿಯ ಕೆಲಸ ಮಲ್ಪನ ಇನ್ನು ಆತ್ಮೀಯರ ನಂಚಿನ ಚಂದ್ರಶೇಖರ್ ಉಚ್ಚಿಲುಳ್ಳೇರು ಅರೆಲ್ಲ ನಮ್ಮ ಮಾತರ್ನೆಲ್ಲ ಪರವಾದ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಬಂಟರ ಸಂಘದ ಒಂಜಿ ಅಸೇಗುಲಿಡ್ ಬಂಟ ಸಂಘ ಆಪನೆಗೆ ರೂವಾರಿ ಆದ ನಮ್ಮ ಬಂಟ ಸಂಘದ ಮಾಜಿ ಅಧ್ಯಕ್ಷರಾದ ಬೇತೆ ಚಟುವಟಿಕೆ ಬಾರಿ ಎಡ್ಡ ರೀತಿಯ ಕೆಲಸ ಕಾರ್ಯ ಮಲ್ತೊಂದು ಪುನಂಚಿನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತೂರ್ಲೆ ಅರೆಲ್ಲ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದಲ್ಲ ಸುಲೋಚನ ಈ ಕುಲಾಲ್ ಸಂಘದ ಮಹಿಳಾ ಅಧ್ಯಕ್ಷರಾಗಿನ ನಮ್ಮ ಸುಲೋಚನಾ ಕೊಲ್ಲೇರು ಅರೆಲ್ಲ ಅತ್ಯಂತ ಪ್ರೀತಿ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಎದುರು ಸುರೇಂದ್ರ ಶೆಟ್ರು ನಮ್ಮ ಹಿರಿಯರ ನೆಂಚಿನ ಸಂಜೀವ್ ಶೆಟ್ಟರುಲ್ಲೇರು ಅರೆಲ್ಲ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಸದಾನಂದರು ನಮ್ಮ ಕುಲಾಲ್ ಸಂಘ ಮುಡಿಪುದ ಹಿರಿಯರ ನೆಂಚಿನ ಸದಾನಂದನ್ನೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ತದ ನಮ್ಮ ಗೋಪಾಲ್ ಗುತ್ತಾರುಲ್ಲೇರು ಅಂಚನೆ ನಮ್ಮ ಮುಲ್ತ ವಿಶ್ವ ಹಿಂದೂ ಪರಿಷತ್ ಅಧ್ಯಕ್ಷರು ನಾರಾಯಣ ಕುಂಪಾಲ್ ಒಲ್ಲೇರು ಅಂಚನೆ ಗಣೇಶ್ ಕಾಪಿಗಾಡು ಜಯಂತ್ ಸೋಂಕೋಲ್ಗೆ ವಿಶ್ವನಾಥ್ ರಾಮನ್ನೆ ಬಾಲಪ್ಪನ್ನೆ ಪೂರರೆಲ್ಲ ಮಾತರೆಲ್ಲ ಈ ಸಭೆ ಟುಪ್ಪುನ ಪೂರರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ರವಿಶಂಕರ್ ಪೂರಲ್ಲರಿ ಅತ್ಯಂತ ಪ್ರೀತಿ ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದು ಈ ಒಂಜಿ ಸಭೆತ ದೀಪನ ಪ್ರಜ್ವಲನೆ ಮಲ್ಪನ ಮುಖಾಂತರ ಹೇಮಂತ್ ಶೆಟ್ಟರುಲ್ಲೇರು ನವೀನ್ ಬಾದಲ್ಪಾಡಿಲ್ಲೇರು ಮಾತರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದು ಈ ಒಂಜಿ ಸಭೆತ ದೀಪ ಪ್ರಜ್ವಲನೆ ಮಲ್ಪಡೊಂದು ನಿಖಿಲ ಮಾತಾಡಲು ವಿನಂತಿ ಮಲ್ತ ಗೌರವ ಸಲಹೆಗಾರ ನೆಂಚಿನ ಶ್ರೀ MB ಪುರಾಣಿಕ್ ಮೇರ್ಲ ಬೊಕ್ಕ ಕ್ಷೇತ್ರದ ಪ್ರಧಾನ ತಂತ್ರಿಗಳು ಗೌರವ ಮಾರ್ಗದರ್ಶಕರು ವಿದ್ವಾನ್ ಪ್ರಸಾದ್ ಪಾಂಗಣ್ಣಾಯ ಮೇಗ್ಲು ಇರುವರು ಒಟ್ಟು ಸೇರೊಂದು ಈ ಒಂದು ದೀಪನು ಅರ್ಲಾವಣದೊಟ್ಟಿಗೆ ಈ ಉಳ್ಳಾಲ ವಲಯದ ಸಮಿತಿದ ಈ ಒಂದು ಸಮಾವೇಶಗೂ ಶುಭ ಚಾಲನೆಯನ್ನು ಕೊರಡೊಂದು ವಿನಂತಿ ಮಂತೊಂದಿಲ್ಲ ಐತ ಒಟ್ಟಿಗೆ ಮಲ್ಲ ಭಿನ್ನರ ಮನೆಟಿತ್ತಿನ ಮಾತೆಲ್ಲ ಅಡ್ಯಂತಾಯರು KT ಸುವರ್ಣರು ಚಂದ್ರಶೇಖರ್ ಮೂಲ್ಯರು ಅಂಜನೆ ಅನಿಲ್ ದಾಸರು ಜಿತೇಂದ್ರ ಶೆಟ್ರು ಮಾತೆಲ್ಲ ಒಟ್ಟು ಸೇರಿದು ಈ ಒಂದು ದೀಪನು ಅರ್ಲಾವಣದೊಟ್ಟಿಗೆ ಇನಿ ನಡಪನಂಚಿನ ಈ ಒಂದು ಸಮಾಗಮ ಐತ ಒಟ್ಟಿಗೆ ತುಂಬು ನಡಪೆರುತ್ತಿನಂಚಿನ ಕಾರ್ಯಕ್ರಮಗಳು ನಿರ್ವಿಘ್ನವಾದ ನಡಪಡೆದು ಶುಭ ಆರೈಕೆದೊಂದಿಗೆ ಕೊಲ್ಯ ಗುಲಾಲ್ ಸಂಘದ ಗುರ್ಕಾರ್ಲು ಭಾಸ್ಕರ್ ಕುತ್ತಾರೆ ಅಂಜನೆ ಹಿರಿಯರಾಯನ ಸೀತಾರಾಮ್ ಬಂಗೇರು ಬಕ್ಕ ಚಂದ್ರಶೇಖರ್ ಉಚ್ಚಿಲು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಲೋಕ ಪೂರ್ವ ಒಟ್ಟು ಸೇರುವುದು ಈ ಒಂದು ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆದ ಬುಲ್ಪುನು ಅಲ್ಲ ಒಂದುಳ್ಳರು ವೇದಿಕೆಡು ಮೆನ್ಕೊಂದ ಪುನರಟ್ಟು ಪೊಂಗಿ ಉಣಗ್ಲು ಹರಿಣಾಕ್ಷಿ ಕೊಲ್ಯ ಬಕ್ಕ ಶ್ರೀಮತಿ ಸುಲೋಚನೆ ಟೀಚರ್ ಮೇಕರ್ಲ ಈ ಒಂದು ದೀಪನ ಅಲ್ಲಾವಣದೊಟ್ಟಿಗೆ ಈ ಒಂದು ಕಾರ್ಯಕ್ರಮಕ್ಕೂ ಶುಭ ಚಾಲನೆಯನ್ನು ಕೊಡ್ತಾರೆ ಪುರಾಣಿಕ್ ಮೆರಡೆಯನ್ನು ವಿನಂತಿ ಮಂತೊಂದುಲ್ಲೆ ಈ ಕ್ಷೇತ್ರದ ಅಪ್ಪನೆ ಮಾತ ದೇವದೇವರಿಗಳ ಒಂದಿಸ ತಂತ್ರಲ ಮಾತ ಅತಿಥಿಲ ವೇದಿಕೆಯ ದುಂಬುಡುಪ್ಪಿನ ಅಪ್ಪನಗಳನ್ನು ಒಂದಿಸ ಒಂದು ಕರೆನ ಒಂಜಿ ಈ ಕುಲಾಲ ಭವನ ಇಂಚ ರೀತಿಡೆ ಬುಲೆ ಒಂದುಂಡು ಮಾರ್ಪಾಡ ಒಂದುಂಡು
ಒಂದು ಕಿಂಜ ಸಮಾಜ ಆರ್ಥಿಕವಾದ ಬಲಿಷ್ಠ ಸಮಾಜ ಆಂಡಲ ಒಂಜಿ ಸಾತ್ವಿಕ ಸಮಾಜ ಯಾನು ನಮ್ಮ ಕುಲಾಲ ಬಂಧುಲೇನು ಪ್ರೀತಿ ಮಲ್ಪರಿಗೋಸ್ಕರ ಪಂಪಿನ ಪಾತ್ರ ಹಿಂದೂ ಸಮಾಜದ ಮಾತ ವರ್ಗದಗಳನ್ನು ಎಂಗೆ ಸಂಪರ್ಕ ಉಂಡು ಅಂಡ ಈ ಸಾತ್ವಿಕ ಜನಾಂಗ ದೈವದ ಮೇತಿತ್ತಿನ ಭಕ್ತಿ ಸಮಾಜವಿತ್ತ ಕಳಕಳಿತ್ತಿನ ಒಂಜಿ ಸಮಾಜ ನಮ್ಮ ಹಿಂದೂ ಧರ್ಮದ ಒಂಜಿ ಅಂಗ ಕುಲಾಲ ಸಮಾಜ. ಆ ಕುಲಾಲ ಸಮಾಜದ ಒಂಜಿ ದೈವಿ ಶಕ್ತಿ ನಮ್ಮ ಸ್ವಾಮಿಲು ಮಾಣಿಲ ಸ್ವಾಮಿಲು ಏರೆಗ್ಲ ಮಾಣಿಲ ಸ್ವಾಮಿಲ ಜಾತಿ ಎಂದು ಏರೆಲ್ಲ ಗೊತ್ತುಜಿ ಆಂಡ ಆರೆ ಇಂಚುವ ದೊಂಗರಿಕೆಡಿದ ಇತ್ತ ಏನ ಬಾಲ್ಯ ಮಾತಾಯ್ತ ಇತ್ತಂಡು ಪಂಚಮನ ವಿಚಾರವನ್ನು ಕೆಲವು ವರ್ಷ ದುಮ್ಮು ಪಂಡೇರಿ ಅರ್ನ ಪರೇ ಉಳ್ಳೇರಿ ಮೂರು ಅರ್ನ ಬಂಧುಲು ಮಾತ ನಮ್ಮ ಉಳ್ಳೇರಿ ಆಂಡಲ ದೂರದ ಕುಗ್ರಾಮ ಮಾಣಿಲ ಬಂಡಾಗ ಅವೇನಿ ಈ ಭೂಪಟ್ಟು ದುಂಬು ಅವೇನಿ ಲೊಕೇಶನ್ ಮಲ್ಪನ ಬಂಗೈತಂಡೆ ಈತ ಒಂಜಿ ಮಲ್ಲ ಶಕ್ತಿ ಕೇಂದ್ರ ಒಂಜಿ ಮಲ್ಲ ಭಕ್ತಿ ಕೇಂದ್ರ ಅದು ಮಾರ್ಪಾಡತ್ತಿನ ಆ ಕ್ಷೇತ್ರದ ಕೇರಳದ ಈ ಬಾರ್ಡರ್ ಕೈತಲಿತ್ತಿನ ಒಂಜಿ ಕ್ಷೇತ್ರ. ಆ ಕ್ಷೇತ್ರನ ಒಂಜಿ ಅವಧೂತರ ಲೆಕ್ಕ ನಂಗೆ ಸ್ವಾಮಿಲೇಡು ರಡ್ಡು ವರ್ಗದ ಸ್ವಾಮಿಲು ಒಂಜಿ ನಗ ಪರಂಪರಾಗತವಾದ ಮತ್ತು ಒಂಜಿ ಪೀಠಾಧಿಕ ಇತ ಉಡುಪಿದ ಸ್ವಾಮಿ ಉಳ್ಳೇರಿ ಶೃಂಗೇರಿದ ಸ್ವಾಮಿಲು ಉಳ್ಳೇರಿ ಅವು ಬೇತೆ ಐಕ್ ಒಂಜಿ ಪೀಠ ಉಂಡು ಪರಂಪರೆ ಉಂಡು ಆಂಡ ಇಂಥದ್ದು ನೋಟು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಜಿಂಜ ಜನ ಈ ಅವಧೂತ ಸ್ವಾಮಿಲು ನಗ ಸ್ವಯಂ ನಿಶ್ಚಯ ಮಲ್ತೊಂದು ಯಾನು ಸನ್ಯಾಸ ದೀಸಿದೆ ನೋಡು ಒಂದು ಜ್ಞಾನನ ಅಭಿನವ ಮಲ್ಪಡು ನಂಡ ಯಾನೆ ಉತ್ತರದ ಬದರಿಯ ಅಡೆಗೆ ಪೋದು ಹರಿದ್ವಾರನ ಪೋದು ತಪಸ್ಸು ಮಲ್ತದೆ ವಿದ್ಯೆನೆ ಗುರುಕುಲ ಮೂಲಕ ಪಡೆಯೊಂದು ಬಕ್ಕ ಇಡೆ ಬರ್ತದೆ ಒಂಜಿ ಆಶ್ರಮನ ಆರಂಭ ಮಲ್ತೇರೆ. ಇನಿ ಮಾತೆಲ್ಲ ಪಂಡೇರಿ ನಮ್ಮ ಅನಿಸಿಕೆ ಹೆಂಚಿನ ಅನ್ನಗ ಮಾಣಿಲ ಸ್ವಾಮಿಲು ಮೋಹನ್ ದಾಸ್ ಪರಮಹಂಸ ಸ್ವಾಮಿಲು ರಡ್ಡು ಮೂಜಿ ಶಿಷ್ಯನಗಳನ್ನು ಕೊಡ್ತೇರೆ ಕೊಂಡೂರಿದ ಸ್ವಾಮಿಲು ಭಾರಿ ಒಡ್ಡೆ ಕೆಲಸ ಮಲ್ತೊಂದಿಲ್ಲೇರಿ ಅಂಚನೆ ಬಾಕಿದ ಸ್ವಾಮಿಲ್ಲ ಐಡ್ದಲ ಹೆಚ್ಚು ಹೆಂಚಿನ ಅನ್ನಗ ಯಾನು ಸಂಘಟನೆ ವಿಶ್ವ ಹಿಂದೂ ಪರಿಷತ್ ಅನ್ಯಾನ್ಯ ಹಿಂದೂ ಸಮಾಜನೇ ನಮ್ಮ ಒಟ್ಟು ಮಲ್ಕೊಡು. ಇನಿ ನಮ್ಮ ಹಿಂದುತ್ವ ಹಿಂದೂ ಸಮಾಜ ಭಾರಿ ತೊಂದರೆದ ಅಂಚಿಡುಂಡು ಎಂಗೆ ಎತೋ ದಿನ ಇಂಚೆ ಯೋಚನೆ ಮಲ್ಪನಾಗ ನಮ್ಮ ದಿನ ಪೋಂಡು ಮುಗಿನ ನಾನು ನಮ್ಮ ಪುಲ್ಯಡ್ನ ನಮ್ಮ ಜೋಕುಲ್ನ ಸ್ಥಿತಿ ಎಂಚೆ ಇಪ್ಪು ಒಂಜಿ ಇರುವ 15 ವರ್ಷ ಪೋನಾಗ ಪಂಪಿನ ಯೋಚನೆ ಮಲ್ತಂಡ ನಿಜವಾದ ಅಂಡ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ನಮ್ಮ ಸಮಾಜ ನಮ್ಮ ಹಿಂದೂ ರಾಷ್ಟ್ರ ಒಂದೇನೆ ಏನು ಮನಪೂರ್ವಕವಾದ ಸ್ವೀಕಾರ ಮಲ್ತದೆ ಐತ ಬಗ್ಗೆ ಯೋಚನೆ ಮಲ್ಪನ ಹಾಗೆ ರಾತ್ರಿ ನಿದ್ರೆ ಬೂರಿನ ಪರಿಸ್ಥಿತಿ ನೀಚ್ ಬಂದುಲ ಜಿಂಜ ಪಾತರಿಜಿ ಸ್ವಾಮಿಲು ಆ ಕ್ಷೇತ್ರಡು ಹೋದು ಒಂದು ಭಕ್ತಿ ಪಂಥ ಶ್ರದ್ಧಾ ಕೇಂದ್ರ ನಿರ್ಮಾಣ ಮಾಡ್ತಾರೆ. ಇನಿ ಹಿಂದುತ್ವ ಹಿಂದೂ ಸಮಾಜ ಒರಿಯಡು ನಾಂಡ ನಮ್ಮ ಸಮಾಜ ಗಟ್ಟಿಯಾವಡು ನಮ್ಮ ಆಂತರಿಕ ವ್ಯವಸ್ಥೆಗೆ ಮದ್ಮೆ ಮಾಸರ ವಾಕಿದಾನ ಮಲ್ಪರೆ ಒಂಜಿ ಕುಟುಂಬ ವ್ಯವಸ್ಥೆ ಅಂಚನೆ ಒಂಜಿ ಜಾಸ್ತಿ ವ್ಯವಸ್ಥೆ ಎಂಗೆಲ್ಲ ಸಂಘದ ಹಿರಿಯರಾಯನ ದಿವಂಗತ ಕೃಷ್ಣಪ್ಪೇರು ಪಂಪೇರು ಜಾತೀಯತೆ ಬಣ್ಣಗ ಅವು ತಪ್ಪತ್ತೆ ಬೋಡು ದೇಗು ಬೋಡು ಬಣ್ಣಗ ಒಂಜಿ ಕೂಡು ಕಟ್ಟದ ವ್ಯವಹಾರನೇ ನಮ್ಮ ನಿರಂತರ ಮಲ್ತೊಂದು ಬೋಡು ಆ ಕೂಡು ಕಟ್ಟಿಗೆ ಆ ಒಂಜಿ ಗುಂಪುಗೆ ಐತನೇ ಒಂಜಿ ವೈಶಿಷ್ಟ್ಯ ಉಂಡು. ಅವು ಸಮಷ್ಟಿ ಹಿಂದೂ ಸಮಾಜಕ್ಕೆ ಒಂಜಿ ಶಕ್ತಿ ಕೊರ್ಪುಂಡು ಕೊರಡು ಆ ರೀತಿಡು ನಮ್ಮ ಸಮಾಜ ಅವರಿಗೆ ಉದಾಹರಣೆ ಕೊರ್ಪೇರು ಒಂಜಿ ಕಾಡು ಎಂದು ಪಂಪನವ ಕಾಡು ಒಂದೇ ವರ್ಗದ ಸಾಗವಾನಿ ಮರ ಇತ್ತು ನಂಡ ಅವು ಸಾಗವಾನಿ ಪ್ಲಾಂಟೇಶನ್ ಹೊಂಡ್ಪೇರು ಕಾಡು ಹೊಂಡ್ಪುಜೇರು ಕಾಡು ಪಣ್ಣಗ ಐತು ಮಾತ ವರ್ಗದ ಎಲ್ಲೆ ಗಿಡ ಮಲ್ಲ ಗಿಡ ಬೂರು ಮಾತಲ ಇಪ್ಪಡು ಅವೇನು ಸುಂದರ ಕಾಡು ಮಣ್ಪೇರಿ ಅಂಚನೆ ನಮ್ಮ ಹಿಂದೂ ಸಮಾಜನೇ ಈ ದೂಷಣೆ ಮಲ್ಪು ಪಣ್ಪೇರಿ ನಿಗಲ್ಲೆಟ್ಟು ಏತು ಜಾತಿ ಏತು ಪಂಥ ಏತು ದೇವರ ನಗಲು ಏತು ಕಟ್ಟಳೆ ಕೊಡು ಮಾತ ಉಂಡು ಒಂದು ಬಣ್ಣದ ನಮನ ಜೋಕುలను ತಾದಿ ತಪ್ಪವನಗಳು ಪಡ್ಪೇರು ಯಾನು ಒಂದೇ ಒಂಜಿ ಪಾತ್ರ ಪಣಪ ಬಂದುಲೆ ಇಡೀ ಜಗತ್ತದ ಏಕಮೇವ ಒಂಜಿ
ಸಂಸ್ಕೃತಿ ಸಂಸ್ಕಾರ ಒಂಜಿ ವ್ಯವಸ್ಥೆ ಧಾರ್ಮಿಕ ವ್ಯವಸ್ಥೆ ಇತ್ತಂಡ ಹಿಂದೂ ಸನಾತನ ಧರ್ಮಗೂ ಮೀರಿನ ಒಂದೇ ಒಂದು ವ್ಯವಸ್ಥೆ ಇತ್ತು. ಇನಿ ನಮ್ಮ ರಾಷ್ಟ್ರಗೂ ನಮ್ಮ ದೇಶಗೂ ನಮ್ಮ ಊರಿಗೂ ಏನೇ ಬರಡೆ ಆಯನ್ನ ಪ್ರೀತಿಡು ನಾವು ಸ್ವೀಕಾರ ಮಲ್ಪುವ ಆಯ್ಕೆ ಬುಡುತ್ತಿನ ವ್ಯವಸ್ಥೆ ಮಲ್ಪುವ ಬೇಗಿನಾಗ ಒಂದು ವಿರೋಧಿ ಹತ್ತೆ ಪತ್ತೊಂಜಿ ನಮ್ಮ 33 ಕೋಟಿ ದೇವತೆಗಳು ಬಂದಾಗ 33 ಒಂಜಿ ಸೇರಂಡು 2 ಸೇರಂಡು ಪಂಪಿನ ಒಂದು ವಿಶಾಲ ಧೋರಣೆ ಇತ್ತಿನ ಏಕಮಾತ್ರ ಒಂದು ಸಮಾಜ ಧರ್ಮ ಇತ್ತಂಡ ನಮ್ಮ ಹಿಂದೂ ಧರ್ಮ ಸನಾತನ ಧರ್ಮ. ಇನಿ ಪಾಶ್ಚಿಮಾತ್ಯ ಜಗತ್ತದ ಚಿಂತಕರೇ ಇನಿ ಪಾಣಂದುಲ್ಲರೇ ಒಂದು ಪಕ್ಷ ಭಾರತಡು ಹಿಂದುತ್ವ ಅಳಿದುಕೊಂಡು ನಾಂಡ ಮುಲ್ಪ ಇತ್ತಿನ ಮುಸ್ಲಿಮರ್ಲ ಕ್ರಿಶ್ಚಿಯನ್ಸ್ಲ ಸೇಫ್ ಹತ್ತೆ ಅಗಲೆಗಳ ಭದ್ರತೆ ಇದ್ದಿ ಅಗಲೆಲ್ಲ ಮುಲ್ಪ ನ್ಯಾಯಯುತ ಜೀವನ ಮೇಲೆ ಅವಕಾಶ ಇದ್ದಿ ಜಗತ್ತದ ಸಮಷ್ಟಿ ಸಮಾಜ ಒರಿಯೋಡು ನಾಂಡ ನಮ್ಮ ಸನಾತನ ಧರ್ಮ ಹಿಂದೂ ಧರ್ಮ ಒರಿಯೋಡು ಒಳ್ಳಿನ ಮಾತ್ರ ಬಾಕಿದಗಳಿಗೆ ಕ್ಷೇಮ ಪಂಪಿನ ಪಾತ್ರೆಯನ್ನು ಜಿಂಜ ಜನ ಚಿಂತಕರು ಅಗಲು ಹಿಂದುಲ ಬೇತೆ ಬೇತೆ ಸಬ್ ಧರ್ಮಕ್ಕೆ ಸೇರಿದಿರೋಗಳು ಪಣಂದಲ್ಲಿ ఆయన ಹಿಡಿದವರ ಏನ ಬಂಧುಲೆಡ ಏನು ವಿನಂತಿ ಮಾಡಿಲ್ಲದ ಸ್ವಾಮಿಲು ಎಂಕ್ಲನ್ನು ಮಾತಲ್ಲಿ ಎತ್ತದೆ ಒಂಜಿ ಪಾತ್ರ ಪಂಡೆ ಪುರಾಣಿಕರ ಸಮಾಜಕ್ಕೋಸ್ಕರ ನಿಖಿಲು ಬದುಕಿದ್ದಾರೆ ಇಂಚಿನ ಕಾರ್ಯಕ್ರಮಗಳು ನಿಖಲ್ನ ಸಹಕಾರ ಕೊರಡೊಂದು ಪಂಡೇರಿ ಅದಕ್ಕೋಸ್ಕರ ಎಂಕ್ಲಿಗೆ ಅಂಚನೆ ಗುಡ್ಲಡೆ ತರಕಾರಿ ಅಂಚನೆ ಬಾಕಿದ ಮತ್ತು ಹೊರಕಾಣಿಕೆದ ವಸ್ತುನು ಸಂಗ್ರಹ ಮಲ್ತೊಂದುಲ್ಲ ಆರ್ಥಿಕ ರೀತಿಲ್ಲ ಮೊಟಕು ಆ ಒಂದಕ್ಕೆ ಸಹಕಾರ ಎಂಚಿನೋಡು ಅವಲ ನಮ್ಮ ರೀತಿಡಿ ಮಲ್ತೊಂದುಲ್ಲ ಹನಿ ಕೂಡಿ ಹಳ್ಳ ಅಂತ ಪಂಡ್ಪೇರೆ ಎಲ್ಲೆಲ್ಲಿಯ ವಸ್ತು ಅಥವಾ ಸಂಪತ್ತು ಸೇರಿದ ನಾಂಡ ಅಗಾಧ ಸಂಪತ್ತಾಪುಡು ನಮ್ಮ ಎಲ್ಲ ಶ್ರೀಮಂತರೇ ಹುಟ್ಟುಡು ಶ್ರೀಮಂತರತ್ತೆ ನಮ್ಮ ಪ್ರಯತ್ನ ಹಿಡ್ದವರ ಸಾಧನೆ ಹಿಡ್ದವರ ನಮ್ಮ ಕೆಲಸ ಹಿಡ್ದವರ ನಾವೊಂಜಿ ಸಾಮಾನ್ಯ ಆರ್ಥಿಕ ಮಟ್ಟುಡು ಇನಿ ಉಳ್ಳ ఆయన ಹಿಡ್ದವರ ಇನಿ ಈ ಕುಲಾಲ ಮಂದಿರದ ಈ ಪುಣ್ಯ ಭೂಮಿಡಿ ನಾನು ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಎಂಕುಲು ಏನದು ಅಂತ ಮೇರ್ಮಲ್ಲ 82ಗೆ ಎಂಕು 79 ನಾನು ಹೆಚ್ಚಿನ ಹಿರಿಯರ್ದು ಪಿರಾವಿಜ್ಯ ಇದು ಒಟ್ಟಿಗೆ ಅಂಡ ಇರೊಟ್ಟು ರೇಸ್ ಮಲ್ಪನೆ ಸಾಧ್ಯ ಇಜ್ಜಿ ನಂಗೆ ಆಂಡಲ ಎನ್ನ ಒಂಜಿ ಸತ್ಯ ಅನಿಸಿಕೆಯನ್ನು ಪಂಪ ಎಲ್ಲ ತಪ್ಪಾದ ತಿಳಿಯ ಬಲ್ಲಿ ಕೋಡೆಯನ್ನ ಬ್ಯಾಂಕ್ದ ಅಕೌಂಟ್ದ ಒಂಜಿ ನನ್ನ ಮೊಬೈಲ್ ಬರ್ಪುಂಡು ಯೂನಿಯನ್ ಬ್ಯಾಂಕ್ಡೆ ಯಾನು ತೂಪ 81,800 ರೂಪಾಯಿನ ಪೆನ್ಷನ್ 21,000 ರೂಪಾಯಿ DA ಸ್ಪೆಷಲ್ DA 1 ಲಕ್ಷದ ಹೆಚ್ಚು ದುಡ್ಡು ಎಂಕ್ ಏನ ಅಕೌಂಟ್ಗೆ ಬತ್ತು ಮುರಿದುಂಡು ಎಂಕ್ ಆಶ್ಚರ್ಯ ಹಾಕೊಂಡು ಒಂದು ಏನೋ ದುಡ್ಡತ್ತು ಪ್ರಾಮಾಣಿಕ ಗಮನಪ ಏನೋ ದುಡ್ಡತ್ತು ಯಾನು ಕಾಲೇಜಿಡ ಶಾಲೆಡ ಮಾಸ್ಟರ್ ಆದ ಪನಗ ಎಂಕ್ ಸಮಾಜ ಸಂಬಳ ಕೊರ್ತುಂಡು ಯಾನು ಬದುಕಿದ ಇನಿ ಎಂಕಲ್ ಮುಲ್ಚಿನ ಸೇವೆಗೆ ಕುರಿತಾದ ನಮ್ಮ ಸರ್ಕಾರ ನಮ್ಮ ಸಮಾಜ ನಿಖಿಲ್ ಕೊರಿನ ಟ್ಯಾಕ್ಸ್ದ ದುಡ್ಡು ಹೆಂಗೆ ಕೊಡ್ಬೇಕು ಏನಂಚನೆ ಪೆನ್ಷನ್ ಜೊತೆ ತುಂಬ ಜನ ಇಲ್ಲಗೆ ಕೆಲವರಿಗೆ ಸಹಾಯಧನ ಮಲ್ಪಡು ಯಾನು ಯೋಚನೆ ಮಲ್ಪಡು ಎಂಚಿನ ಅನ್ನಗ ಆ ಸರ್ಕಾರ ಕೊರನ ಆ ದುಡ್ಡು ಎನ್ನ ನೆತ್ತರಿಗೆ ಸೇರುಡು ಅಂಡ ಪ್ರತಿ ಆದ ಏನ ಧರ್ಮಗೂ ಏನ ಸಮಾಜಗೂ ಏನ ರಾಷ್ಟ್ರಗೂ ಯಾನು ಏನ ಕಾಣಿಕೆ ಕೊರಡು ಭಗವಂತೆ ಮಾತ ರೀತಿಯ ತೃಪ್ತಿ ಸಮೃದ್ಧಿನಿ ಎಂಕು ಕೊಡ್ತೇನೆ ಯಾನು ಪ್ರತಿ ಕ್ಷಣಟ್ಟು ಯಾನು ನಿಗಲಡೆ ಯಾನು ಭಿನ್ನ ಮಲ್ಪನು ದೇವರ ಇಂಕ ಆರೋಗ್ಯ ಕೊರಲೆ ಇಂಕ ಆಯುಷ್ಯ ಕೊರಲೆ ಕೊರ್ನ ಆಯುಷ್ಯ ಆರೋಗ್ಯಡು ಏನ ಸಮಾಜನ ಏನ ಧರ್ಮನೇ ಏನ ಬಂಧುಲಿನ ಸೇವೆ ಮಲ್ಪರ ಇಂಕ ಅವಕಾಶ ಕೊರಿಯರನ್ನ ಅಂಡ ಯಾನು ಋಣ ಸಂದಾಯ ಮಲ್ಪ ನಂಗೆ ಗೊತ್ತುಂಡು ಋಣ ಅನ್ನಗ ನಂಗೆ ತೀರಿಪ್ಪರ ಸಾಧ್ಯದಂತಿನೇ ಒಂದು ವಿಚಾರ ಮಾತೃ ಋಣ ಪಿತೃ ಋಣ ಆಚಾರ್ಯ ಋಣ ಸಮಾಜ ಋಣ ರಾಷ್ಟ್ರ ಋಣ ಧರ್ಮ ಋಣ ಪ್ರತಿ ಒಂಜಿ ಹಂತಡ್ಲ ನಂಗೆ ಬೇತೆ ಬೇತೆ ರೀತಿದ ಋಣ ಬಾಧೆಲು ಋಣ ಪಂಪಿನಕ್ಕೆ ಇಂಗ್ಲೀಷ್ ಭಾಷಾಂತರ ಇಜ್ಜಿ ಋಣ ಪಂಪಿನ ಋಣ ಪುಣ್ಯ ಪಾಪ ನೆಕ್ಕಿಜ್ಜಿ ఆయన దావర ನಂಗೆ ಮಾತರೆಗಳ ಒಂಜೊಂಜಿ ರೀತಿದ ಋಣ ಉಂಡು ಅವು ದೇವ ಋಣ ಸ್ವಾಮಿ ಋಣ ಸಮಾಜ ಋಣ ಆ ಋಣನು ತೀರ್ಪ ಅವರಿಗೆ ಬೂಡಾದೆ ಒಂತೆ
ಒಂದು ನಿನ್ನ ಈತ ಇರ್ತಲ್ಲ ಏನು ಕ್ಯಾಶ್ ಮಲ್ಪ್ಲಾನ್ ಅಂಡ್ ನಂಗೆ ಗೊತ್ತುಜಿ ತೋಜುಜಿ ಪ್ರತಿ ಕ್ಷಣೋಟ್ಲ ಯಾನ ಆಲೋಚನೆ ಮಾಡ್ಕೊಡು ಯಾನತ್ತೆ ಬದುಕುന്നിಲ್ಲ ಈಗ ದೇವ್ರ ಆಯುಷ್ಯ ಕೊಡ್ತೀರಿ ಈ ಆಯುಷ್ಯಡು ಯಾನು ಮಲ್ಪರ ಸಾಧ್ಯದ ಅಂತಲೇ ಹೆಂಚಿನ ಕೆಲಸ ಇತ್ತಂಡ ಯಾನು ಅವೇನು ಪೂರೈಕೆ ಮಲ್ಪರ ಸಾಧ್ಯ ಇತ್ತಂಡ ಅವೇನು ಪೂರ್ಣ ಮಲ್ಪರ ಭಗವಂತ ಇಂಕ ಅವಕಾಶ ಕೊಡಲ ಯಾನು ಋಣ ಬಾಧೇಡಿ ಯಾನೆ ತಯ್ಯರ ಬಲ್ಲಿ ಆಯ್ನಾತ್ ಮಟ್ಟಿಗೆ ಏನ ರಾಷ್ಟ್ರ ಋಣ ಏನ ಧರ್ಮ ಋಣ ಏನ ಸಮಾಜ ಋಣ ತೀರ್ಪವರ ಅವಕಾಶ ಮಲ್ತ ಕೊರಲ ಅಂತ ಪಣದು ಮಾತ ಬಂದುಲ ನಿಗಲು ಉದಾರ ಮನಸ್ಸಿಡೆ ಆ ಕ್ಷೇತ್ರಗೂ ಬರೋಡು ಅಲ್ಪ ನಡಪಿನ ಧಾರ್ಮಿಕ ಕಾರ್ಯಕ್ರಮ ಸಾರ್ವಜನಿಕ ಭೋಜನ ಇಂಚಿನ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಮಾತ ಕೊಟ್ಟಾದು ನಾಡು ಎಲ್ಲ ಅಂಜಿ 6ನೇ ತಾರೀಕು ದಾನಿ ಮೋನಪ್ಪ ಭಂಡಾರಿನ ಅಧ್ಯಕ್ಷತೆ ಎಂಕಲು ಮಾತ ಉಲ್ಲ ಸೇರಿದೆ ಒಂದು ಹೊರ ಕಾಣಿಕೆ ಒಂದು ಹೊರ ದಿಬ್ಬಣ ಒಂದುಂಡು ಶರಣ ಮಹಾ ಗಣಪತಿ ದೇವಸ್ಥಾನ 2:30 ಗಂಟೆಗೆ ಆ ಹೊರ ಕಾಣಿಕೆ ಹೋಗ್ಕೊಂಡು ಈ ಭಾಗದ ಜನಕ್ಕುಲ್ಲ ಬಂದುಲ್ಲ ನಿಗಲ್ನ ದಾರಾಂಡ ಆ ದೇವಿಗೆ ಅರ್ಪಣೆ ಮಲ್ಪನೆ ವಸ್ತಿತ್ತುಂಡಲ್ಲ ಅವೇನು ಒಟ್ಟು ಮಾಡಂದು ಒಟ್ಟಿಗೆ ಹೋಯಿ ದುಂಬು ಬಂಟ್ವಾಳದ್ದು ಬೀಚಿ ರೋಡ್ಲ ಜನ ನಂಗೆ ಸೇರುವೇರಿ ಒಂದು ಮಲ್ಲ ಪ್ರಮಾಣದ ಒಂದು ದಿಬ್ಬಣ ಒಂದು ಹೊರ ಕಾಣಿಕೆದ ಒಂದು ಬಿರುದಾವಳಿ ಪವರ ಅಂಚನೆ ಆರ್ಥಿಕ ಅದು ನಮ್ಮ ಸಾಧ್ಯ ಇತ್ತಿನ ಈತೆ ಆತೆಯಿಂದ ನಮ್ಮ ಮಾತ ಒಟ್ಟು ಮಲ್ತದೆ ಆ ಕ್ಷೇತ್ರಗೂ ನಮ್ಮ ಕಾಣಿಕೆನೆ ಸಂದಾಗ ಆ ಗುರುಕುಲ್ನ ಋಣವನ್ನು ತೀರಿಸ್ಕೊಂಡು ಬಂಡದೆ ಆಯ್ತು. ಒಟ್ಟಿಗೆ ವರಮಹಾಲಕ್ಷ್ಮಿ ಪೂಜೆದ 25ನೇ ವರ್ಷ ಬೊಳ್ಳಿ ಪರ್ವದ ಮಹೋತ್ಸವ ಆಚರಣೆ ಉಂಟು. ಈ ಬೊಳ್ಳಿ ಪರ್ವ ಮಹೋತ್ಸವದ ಆಚರಣೆದ ಸಲುವಾಗಿ ನಿರಂತರ 48 ದಿನದ ಅಖಂಡ ಭಜನಾ ಮಹೋತ್ಸವ ಆಯ್ತು. ಒಟ್ಟಿಗೆ 48 ನಿರಂತರವಾದ ನಡಪನಂಚಿನ ಶ್ರೀ ಲಕ್ಷ್ಮೀ ಪೂಜೆಯನ್ನು ನಡಪೆರುಂಡು. ಅವತ್ತಂದೆ ಸ್ವರೂಪಿ ಅವಧೂತ ಸದ್ಗುರು ಶ್ರೀ ಶ್ರೀ ನಿತ್ಯಾನಂದ ಸ್ವಾಮೀಜಿಯನ್ನ ಮಹಾನ್ ಕೈಂಕರ್ಯವಾದಿತ್ತಿನ ಗೊತ್ತಿತ್ತಿನ ಮಟ್ಟ ಉಳ್ಳಾಲ ತಾಲೂಕು ಹೆಚ್ಚು ಕಡಿಮೆ ಇರುವ ತಾಲೂಕು ಉಂಟು. ಅದೇ ಸಂಜೀವನ ಇರುವ ಗ್ರಾಮ ಉಂಟು. ಇರುವ ಗ್ರಾಮದಲ್ಲ ಒಂಜಿ ಟೆಂಪೋಡು ಹೊರಕಾಣಿಕೆ ಗಣಪನ ಲೆಕ್ಕಾವಡು ಅಂಚನೆ ಮಾತಾ ಇದು ಸೋಮೇಶ್ವರ ದೇವಸ್ಥಾನ, ಕೊಂಡಾನ ದೇವಸ್ಥಾನ, ಅಂಚನೆ ಮಲಯಾಳ ಚಾಮುಂಡಿ, ರಕ್ತೇಶ್ವರಿ, ಎಂಕ್ಲ ಬಾಲಕೃಷ್ಣ ಮಂದಿರ ಬೇತೆ ಬೇತೆ ದೇವಸ್ಥಾನಗಳು ಉಂಟು. ಒಟ್ಟು ಒಂಜಿ 100 ಟೆಂಪಲ್ ಎಡ್ ಮಾತೆಲ್ಲ ಒಟ್ಟು ಸೇರಿದ ಒಂಜಿ ಪೋಯರ ಆಪುನ ಒಂಜಿ ಪ್ರಯತ್ನ ನಮ್ಮ ಮಲ್ಪುಗ ಐತೊಟ್ಟಿಗೆ ಅವಳು 48 ದಿನದ ಭಜನೆ ಉಂಟು. ನಮ್ಮ ಒಂಜಿ 10 ದಿನ ಕರೀದು ಇನಿ ಒಂಜಿ ದಿನ ನಿಶ್ಚಯ ಮಲ್ತು ಪೋಂಡಲ ಅಲ್ಪ ಅವಶ್ಯಕತೆ ಉಂಟು. 48 ದಿನ ಭಜನೆ ಇತ್ತಿನ ದಾತ್ರ ಅಂಚಾದೆ ಇತ್ತೆ ನಮ್ಮ ವಿಜ್ಞಾಪನ ಪತ್ರಿಕಾ ಬಿಡುಗಡೆ ಮಲ್ತ ಐಟಿ ಹೆಚ್ಚು ಕಡಿಮೆ ಪೂರೈಕೆಗಳ ವಿಷಯಗಳುಂಟು. ಯಾನೆ ಈ ಸಂದರ್ಭದ ಉಳ್ಳಾಲ ತಾಲೂಕದ ಒಂಜಿ ಸಮಿತಿದ ರಚನೆ ಮಲ್ಪಡ ಐಟಿ ಗೌರವ ಅಧ್ಯಕ್ಷರು, ಗೌರವ ಸಲಹೆಗಾರರು, ಪ್ರಧಾನ ಕಾರ್ಯದರ್ಶಿ, ಬಕ್ಕ ಕಾರ್ಯಾಧ್ಯಕ್ಷರು, ಜೊತೆ ಕಾರ್ಯದರ್ಶಿ, ಉಪಾಧ್ಯಕ್ಷರ ನಕಲು, ಬಕ್ಕ ಮಹಿಳಾ ಸಮಿತಿ, ಅಂಚನೆ ಕೋಶಾಧಿಕಾರಿ ಒಂಜಿ ಗಟ್ಟಿದ ಇಂಚಿತ್ತಿನ ಪೂರ ಒಂಜಿ ಪದಾಧಿಕಾರಿ ನಕಲ ನೇಮಕ ಮಲ್ತದೆ. ಐದು ಬಕ್ಕ ನಮ್ಮ ಮೀಟಿಂಗ್ ಸೇರಿದು ಎಂಚ ಮಲ್ಪಲಿ ದಾದ ಮಲ್ಪಲಿಂದ ಸುವರ್ಣರ ದುಂಬಾಗ ಒಂಜಿ ಯೋಚನೆ ಮಲ್ಪುಗ ಆ ಕಾರ್ಯಕ್ರಮದ ಬಗ್ಗೆ ಪೂರ ಪನ್ಪೇರು ಸುರುಕು ನಮ್ಮ ಒಂಜಿ ತಂತ್ರೆ ಸಮಿತಿ ರಚನೆ ಮಲ್ಪುಗ. ಈ ಒಂಜಿ ಸಮಿತಿದ ಗೌರವ ಅಧ್ಯಕ್ಷರ ನಕಲಾದ KT ಸುವರ್ಣರು, ಬಕ್ಕ ಚಂದ್ರಾಸ್ ಅಡ್ಡೆ ಅಂತ ಇರು ಅಧ್ಯಕ್ಷರು ಸುರೇಶ್ KP ಸರಿ ಅದ, ಕಾರ್ಯಾಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು, ಪ್ರಧಾನ ಕಾರ್ಯದರ್ಶಿ ಜಯಂತ್ ಸಂಕೋಲಿಗೆ, ಕೋಶಾಧಿಕಾರಿ ಅನಿಲ್ ದಾಸ್ ಕಾಪಿಕಾಡು, ಹೊರೆಕಾಣಿಕೆ ಪ್ರಧಾನ ಸಂಚಾಲಕರು ಒಂಜಿ ರವಿಶಂಕರ್, ಬಕ್ಕ ಜೀವನ್ ಕುಮಾರ್ ತೊಕ್ಕೊಟ್ಟು. ಹೊರೆಕಾಣಿಕೆದ ಪ್ರಧಾನ ಸಂಚಾಲಕರಾದ ಒಂಜಿ ರವಿಶಂಕರ್ ಸೋಮೇಶ್ವರ, ಬಕ್ಕ ಜೀವನ್ ಕುಮಾರ್ ತೊಕ್ಕೊಟ್ಟು, ಬಕ್ಕ ಪ್ರಶಾಂತ್ ಅವಳು ಅಲ್ಪ ಮುಡಿಪು, ಬಕ್ಕ ನವೀನ್ ಬಾದಲ್ಪಾಡಿ. ಭಜನಾ ತಂಡಾವಡು ಅಡಿಗೆ ಭಜನಾ ಹೆಚ್ಚು ಕಡಿಮೆ 100 ಭಜನಾ ತಂಡಾವಡು. ತಂಡದ ಪ್ರಧಾನ ಸಂಚಾಲಕರು ಪ್ರವೀಣ್ ಐ ಬಗಂಬಿಲ, ಬಕ್ಕ ಸತೀಶ್ ದೀಪಂ. ಮಹಿಳೆಯರನ್ನ ನಿಖಲು ಪೂರ ಸಟ್ಟು ಮಲ್ಪಲೆ ಏನಿ ಏರ್ ಬೈದೆ ನಕ್ಲೇನು ಪೂರ ಜೋಡಿಸ್ತಾ ಒಂದು ಬರಂದ ನಕ್ಲೆಲ್ಲ ಸೇರ್ಸಾ ಒಂದು ಮಲ್ಪಲೆ. ಪ್ರಕಾಶ್ ಕುಲಾಲ್ ನೇಕೆ ಹೊರೆಕಾಣಿಕೆಗೆ ಪ್ರಕಾಶ್, ಬಕ್ಕ ಗಣೇಶ್ ಕಾಪಿಕಾಳನ್ನ ನೇಕೆ ಬಾಡ್ಲೆ ಹೊರೆಕಾಣಿಕೆಗೆ ಬಾಡ್ಲೆ. ಗೋಪಿ ಶೇಖರ್ ನೀರು ತೋಟಲ್ಲೇರು ಶೇಖರನ್ ಎಲ್ಲೇರು ಅಕ್ಲೇನು ಪೂರ ಹೊರೆಕಾಣಿಕೆಗೆ ಒಂಜಿ 25 ಸೂಪರ್ ತಂಡ ಮಲ್ಪಲೆ. ಆಯ್ತಾ ಪ್ರಧಾನ ಸಂಚಾಲಕರು ರವಿಶಂಕರ್ಲ ಜೀವನ್ಲ ಈತ ನಮ್ಮ ನಲ್ಲ ನೆಕ್ ಪೂರಕವಾಯಿನ ಬೇತೆ ಬೇತೆ ತಂಡ ಪೂರ ರಚನೆ ಮಲ್ಪೆರುಂಡು. ನೆಕ್ಸ್ಟ್ ಮೀಟಿಂಗ್ ಯಾಪ ಮಲ್ಪನಿಂದಲ ಆಲೋಚನೆ ಮಲ್ಪುಗ ಇತ್ತೆ ನಮ್ಮ ಸ್ವಾಮೀಜಿಲ್ನ ಪೂರಾಶ್ರಮದ ಫಲಯೆ
ಚಂದ್ರಶೇಖರ್ ಮೂಲ್ಯ ಯಾರು ಇತ್ತ ಪಾತ್ರೆ ಇತ್ತು ನಮ್ಮ ಸಮಿತಿಲ್ಲ ರಚನೆ ಬಂತ ವಲಯ ಸಮಿತಿ ಮಾಡಿದ್ರು ಉಳ್ಳಾಲದ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಇಂಚಿನ ಪೂರ ಸಮಿತಿ ನಮ್ಮ ಮಂತ್ರಿಲ್ಲ ನನಲ ಕೆಲವು ಜನಕ್ಕೆ ಸೇರವಲಿ ನೀವು ಸೇರೇ ಕೂಡಲೇ ಅಕ್ಲೊಂದು ಲೀಸ್ಟ್ ಅಕ್ಲ ಮೊಬೈಲ್ ನಂಬರ್ ಸಮೇತ ಎಂಗ್ಲೇಗೆ ಕೇಂದ್ರ ಸಮಿತಿ ಕಡಪಡ್ದುಕೊಂಡು ಎಂಗ್ಲೇ ಸಾಕ್ಷಿ ರೂಪಾಯಿ ಅಂಚೆನ ಒಂದು ನಿಖಲ ಒಂದು ವಲಯ ಸಮಿತಿದ ಗ್ರೂಪ್ಲ ಮಂತಾಡ ವಾಟ್ಸಪ್ ಗ್ರೂಪ್ ಮಂತಾಡ ಎಡ್ಡೆ ಕಮ್ಯುನಿಕೇಷನ್ಗೆ ಅವೇನು ಮಂತ್ರಿ ಐಟ್ ಒಂದು ಎಂಕ್ಲ ಕೇಂದ್ರ ಸಮಿತಿ ಒಂದು 2 ಜನಗಳನ್ನ ಇಲ್ಲ ಸೇರಲಿ ದಾನಿ ಎಂಕ್ಲಿಗೆ ಇನ್ಫಾರ್ಮೇಷನ್ ತಿಕ್ಕೊಂಡು ಎಂಕ್ಲು ಇನ್ಫಾರ್ಮೇಷನ್ ಕೊಡ್ತ ರೆಡ್ಡಿ ಕೇಂದ್ರ ಸಮಿತಿ ಮಂತ್ರಿನ ಉದ್ದೇಶ ಹೆಂಚಿನ ಬಂದ್ರಿಂದ ಪ್ರತಿ ಒಂಜಿ ಇಲ್ಲಾಗಲ ನಮ್ಮ ಅದ ಕಾರ್ಯಕ್ರಮದ ಇನ್ವಿಟೇಷನ್ ಮುಟ್ಟವನ ಜವಾಬ್ದಾರಿ ಹೊರೆಕಾಣಿಕದ ಒಂದು ಜವಾಬ್ದಾರಿ ಬೊಕ್ಕ ಆರ್ಥಿಕ ನಮ್ಮ ಏತ್ ಸಾಧ್ಯ ಉಂಡ ಭಗವದ್ ಭಕ್ತರ ಕಲೆಕ್ಟ್ ಮತ್ತು ನಡ್ಚಿತ ಒಂದು ಜವಾಬ್ದಾರಿ ಆಂಡ ನಮ್ಮ ಆರ್ಥಿಕ ಸಂಚಯನ ಮಂತ್ರಿನಾಗ ಏನು ಮಿತ್ರ ಓವಾ ತರಕಲ ಒತ್ತಡ ಪಾಡಂದೆ ಅಕ್ಲ ಮನಸ್ಸು ಖುಷಿಯಾಗಿ ಕೊರನ ಮಾತ್ರ ಇರ್ತಂದ್ರೆ ಅಕ್ಲ ವಾತಾವರಣದ ಒತ್ತಡ ಪಾಡೊಂದು ನಮ್ಮ ಮಂತ್ರಿನ ಬುಡ್ಚಿ ಆ ಕಲೆಕ್ಷನ್ ಮಂತ್ರಿನ ಎಂಗಳು ಕೇಂದ್ರ ಸಮಿತಿಯದ್ದು ಕೋಶಾಧಿಕಾರಿಗೆ ಎಂದು ಕೆಲವು ಕಾರ್ಯಕ್ರಮದ ತೀರ್ಮಾನ ಮಂತ್ರಿದಿಲ್ಲ ಒಂದು ದಿನದ ಬಾಲಭೋಜನದ 5,000 ರೂಪಾಯಿ ಒಂದು ದಿನದ ಭೋಜನ ವ್ಯವಸ್ಥೆಗೆ 10,000 ರೆಡ್ ಪೂರ್ತಿಗೆ 15,000 ಫುಲ್ ಒಂದು ದಿನಕ್ಕೆ 25,000 ಅಂಚನೆ ಒಂದು ದಿನದ ವೈದಿಕ ಕಾರ್ಯಕ್ರಮ 50,000 ವೈದಿಕ ಕಾರ್ಯಕ್ರಮ ಪಂಡ ಈ ವರಮಹಾಲಕ್ಷ್ಮಿ ವೃತಾಚರಣೆ ಕಡಿಮೆ 41 ವರ್ಷದಿಂದ ನಿರಂತರವಾಗಿ ನಡ್ಕೊಂಡು ಬರ್ತುಂಡು 41 ವರ್ಷೋಡು ಪ್ರಾತಃಕಾಲೋಡು ಗಣಪತಿ ಹವನ 5 ಬೊಕ್ಕ ಚಂಡಿಕಾ ಹವನ ಕನಕಧಾರೆಯಾಗ ಇದು ನಿತ್ಯ ನಿರಂತರ 41 ದಿನ ನಡ್ಕೊಂಡು ಬರೋದು ಕ್ಷೇತ್ರಗಳು ಈ ಸತಿ ಒಂದು ಬೆಳ್ಳಿ ಹಬ್ಬದ ಪರವಾದ ಒಂದು ವಿಶೇಷತೆ ಅಂತ ಪಂಡ ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ ಶುಕ್ರವಾರ ಶನಿವಾರ ಈ ಕಾರ್ಯಕ್ರಮ ಅತ್ತಂದೆ ಸೋಮವಾರದಾನಿ ಮೃತ್ಯುಂಜಯ ಹೋಮ ಮಂಗಳವಾರದಾನಿ ನವಗ್ರಹ ಶಾಂತಿ ಹೋಮ ಬುಧವಾರ ಸತ್ಯನಾರಾಯಣ ಪೂಜೆ ಗುರುವಾರ ದತ್ತಯಾಗ ಶುಕ್ರವಾರ ಚಂಡಿಕಾಯಾಗ ಶನಿವಾರ ಶನಿ ಪೂಜೆ ಬೊಕ್ಕ ಐತಾರದಾನಿ ಕನಕಾಧಾರೆಯಾಗ ಉಂಡು ಆಯ್ನ ನಿಕುಲ್ ಎಂಚಿನ ಮಲ್ಪೋಡು ಬಂದಂತ ಒಂದು ನಿಜವಾದ ಒಂದು ಭಾರಿ ಒಂದು ವಿಶೇಷವಾದಂಥ ಕಾರ್ಯಕ್ರಮ ನಮ್ಮ ಸಾಧ್ಯ ಐನಕಲು ಅಕ್ಕಲ ಫ್ಯಾಮಿಲಿಯ ಪೂರ ಸದಸ್ಯರು ಒಟ್ಟಾದ ಒಂದು ವೈದಿಕ ಕಾರ್ಯಕ್ರಮ ಭಾಗವಹಿಸುವಂತ ಒಂದು ಅವಕಾಶ ಉಂಟು ಅಕ್ಕಲು ದುಮ್ನಾನಿ ಬತ್ತ ಕ್ಷೇತ್ರ ಉಂಟಲ್ಲಿ ರೂಮ್ನ ವ್ಯವಸ್ಥೆ ಉಂಟು ಕಾಂಡೇಟ್ ಬತ್ತಿನ ಬಯ್ಯ ಮುಟ್ಟಲ ಆ ಪೂಜೆ ಸಂಕಲ್ಪ ಮಂತ್ರ ದಿಕ್ಕಲ ಇಷ್ಟಾರ್ಥ ಹೆಂಚಿನ ಪ್ರಾರ್ಥನೆ ಮತ್ತು ದೇವರ ಮನ್ಪುನ ಅನುಕೂಲತೆಯನ್ನು ಮನ್ಪೋಲಿ ಇದನ್ನೆಲ್ಲ ಬತ್ತ ಪಾಲ್ಗೊಳ್ಳಲೇಬೇಕು ಕಾಣಿದ ಬಿಡ್ತು ಆಜರ ಗಂಟೆಗೆ ಜೋಗ್ಲಿಗೆ ಬಾಲಭೋಜನದ ವ್ಯವಸ್ಥೆ ಉಂಟು 41 ದಿನ ನಿರಂತರವಾಗಿ ನಡ್ತೊಂದುಂಡು 25 ವರ್ಷ ನಡ್ತೊಂದುಂಡು ಇದನ್ನೆಟ್ಟು ಎಂಕ್ಲು 2 ಇಂಚೆ ಪಬ್ಲಿಕ್ ಇಡ್ಬೋದು ಧನ ಸಂಗ್ರಾಮಂತಿನ ಕಾರ್ಯಕ್ರಮ ಪಾಡೊಂದಿದ್ದಾಳೆ ಅಂಚನೆ ಆ ದೇವಿನ ಒಂಜಿ ಕಪೇಟದಾದ ನಡ್ತೊಂದು ಬತ್ತೊಂದುಂಡು ಇನಿ ಎಂಕ್ಲು ವಲಯ ಸಮಿತಿ ಕೇಂದ್ರ ಸಮಿತಿ ಬೇತೆ ಬೇತೆ ಕಡೆ ಸಮಿತಿ ಮಂತೊಂದಿಲ್ಲ ಕೇಂದ್ರ ಸಮಿತಿ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಅಂಚಿನ ಬೇತೆ ಬೇತೆ ಮೂಲಿತ್ತಿಲಕನೆ ಸಂಚಾಲಕರು ಕೋಶಾಧಿಕಾರಿ ಮುಕ್ಕಲಿನ ಟೀಮ್ ಉಂಡು ಅಂಚನೆ ಮಂಗಳೂರು ವಲಯಡು ಎಂ ಪುರಾಣಿಕೆ ಬೊಕ್ಕ ನಮ್ಮ ಮೋನಪ್ಪ ಭಂಡಾರಿಯ ನೇತೃತ್ವಡು ಕ್ಯಾಪ್ಟನ್ ವಿಜೇಶ್ ಚೌಟ ಆರ್ಯಂಕ್ಲ ಅಧ್ಯಕ್ಷರಾದುಲ್ಲೇರು ಮುಕ್ಕಲಿನ ನೇತೃತ್ವಡು ಮಂಗಳೂರು ವಲಯದ ಎಂಕ್ಲು ಪೂರ ಆರ್ಥಿಕ ಸಂಗ್ರಹಣೆ ಹೊರೆಕಾಣಿಕೆದ ಜವಾಬ್ದಾರಿ ಇನ್ನೇನು ಪೂರ ವಹಿಸೊಂದಿಲ್ಲ ಅಂಚನೆ ಬಂಟ್ವಾಳೋಡಿ ವಲಯ ಸಮಿತಿ ಆತಂಡು ಬಿಟ್ಲಡ್ ಆತಂಡು ಪುತ್ತೂರು ಆತಂಡು ಮಾಣಿಡ್ ಆತಂಡು ಬೇತೆ ಬೇತೆ ಎಲ್ಲೆಲ್ಲಿ ಊರುಡು ಎಲ್ಲ ಇನಿ ಕೂಡ ಮೀಟಿಂಗ್ ಉಂಡವನು ಬಂಟ್ವಾಳೋಡು ಮಾಡಿಡ್ಲ ಆತಂಡು ಇಲ್ಲ ಪುಳಲೀಡ ಒಂದುಂಡು ಬೆಂಗಳೂರು ಆತಂಡು ವಲಯ ಸಮಿತಿ ಪ್ರತಿ ಒಂದು ಕಡೆಟ್ಲೆಂಗ್ಲ ಉದ್ದೇಶಿಂಚಿನ ಬಂದ್ರಿಂದ ಇಲ್ಲಿ ಕೆಚ್ಚ ಒತ್ತು ಕೊಡುದು ಆಯ್ನಾಥ ಪ್ರಚಾರ ಆಯ್ನಾಥ ಜಲಕುಲು ಕ್ಷೇತ್ರಗೂ ಬರ್ಪುನ ಚಿತ್ರ ಒಂದು ವ್ಯವಸ್ಥೆ ಮನ್ಪೋಡು ಒಂದು ಸ್ವಾಮಿಲಿನ ಆಶಯ ಆ ನಿಟ್ಟಿಡು ಈ ಕಾರ್ಯಕ್ರಮ ಇಲ್ಲಿ ಖಾಲಿ ವರಮಹಾಲಕ್ಷ್ಮಿ ವ್ರತಾಚರಣೆ ಖಾಲಿ ವ್ರತಾಚರಣೆಗೆ 25 ವರ್ಷ ಆತಂದು ಅಂಚನೆ ಕಟೀಲ್ದ ದುರ್ಗಾ ಪರಮೇಶ್ವರಿನ ಬಯಲಾಟ ಸೇವೆಯನ್ನು 25 ವರ್ಷ ನಿರಂತರವಾದ ಕ್ಷೇತ್ರದ ಮುಖಾಂತರ ನಡೆತೊಂದುಂಡು ಧರ್ಮಸ್ಥಳದ ಯಕ್ಷಗಾನ ಅಕಲಲ್ಲಿ 25 ವರ್ಷದ ಕಾರ್ಯಕ್ರಮ ನಡೆತೊಂದುಂಡು ಪ್ರತಿಷ್ಠಾದ 25 ವರ್ಷ ಆಂಡು ಪ್ರತಿಯೊಂದಕ್ಕೆ 25 ವರ್ಷ ಆಯ್ನ ಸಂದರ್ಭಗಳು ಈ ಒಂದು ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಂದ್ರು ಈ ಕಾರ್ಯಕ್ರಮ ವರಮಹಾಲಕ್ಷ್ಮಿಗೆ ಉಂಟಂದು ನಮ್ಮ ಎಲ್ಲಂಜಿ ಫೆಬ್ರವರಿ 2024 ವರ್ಧಂತ್ಯುತ್ಸವದ ಪರ್ಯಂತರ ಈ ಒಂದು ಕಾರ್ಯಕ್ರಮ ನಡೆತೊಂದುಂಡು ಈ ವರ್ಧಂತ್ಯುತ್ಸವದ ಪ್ರಯುಕ್ತ ಒಂದು ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆ ಒಂದು ಯೋಜನೆಲ್ಲ ಉಂಟು ಅಂಚನೆ ಕ್ಷೇತ್ರಡು ಭಕ್ತಾದಿಗಳಿಗೆ ಬರ್ಪಣೆ ರೂಮದ ವ್ಯವಸ್ಥೆ ಉಂಟು ನನ್ನೆಲ್ಲ ಅವನಂತ ವಿಸ್ತರಣೆ ಬಂತೊಂದು ಅದಕ್ಕೋಸ್ಕರ ಈ ಸೋಲಾರ್ ವ್ಯವಸ್ಥೆ ಸೋಲಾರ್ ವಿದ್ಯುತ್
ನಮ್ಮ ಅಂಚಿನ ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ನಿರಂತರ ನಡ್ತುಂಡು ನವೀನಕ್ಕೆಲ್ಲ ಪಬ್ಲಿಸಿಟಿ ಮಾಡ್ತಾರೆ ಪೋತಿಸಿ ಜೋಕ್ಲಿಗೆ ವಿದ್ಯಾದಾನ ಜೋಕ್ಲ ನಿರಗತಿಕರಿಗೆ ಸಹಾಯ ಇಚ್ಚಿನ ಪೂರ ವ್ಯವಸ್ಥೆ ನಡೆದು ಅಂಡು ಓಲ್ಲ ಪ್ರಚಾರ ಇದ್ದಿ ಆ ಪ್ರಚಾರ ಮನ್ಪುನ ಬೊಚ್ಚಿ ಬಂದು ಸ್ವಾಮಿನ ಆಶಯ ಈವನ್ ಸ್ಮರಣ ಸಂಚಿಕೆ ನವೀನಕ್ಲು ದಾಲ ಒತ್ತು ಮಾಡಿದ ಪ್ರಚಾರ ಮಾಡ್ಕೊಂಡು ನಾವು ಯೋಜನೆ ಇಜ್ಜಿ ಈ ಸ್ಮರಣ ಸಂಚಿಕೆ ಹೆಚ್ಚಿನ ಅಂಶ ಫೆಬ್ರವರಿ ಎಂಡಿಗೆ ಬಿಡುಗಡೆ ಮಾಡ್ಪಿಂಚಿದ ಒಂದು ಕಾರ್ಯಕ್ರಮ ಉಂಡು ಐಕ್ ಬೇಟೆನೆ ಒಂದು ಟೀಮ್ ಅಂತ ಒಂದಿಲ್ಲ ಡಾಕ್ಟರ್ ಆಶಾರಿ ಆರ್ನ ಸಂಪಾದಕೀಯ ಅಧ್ಯಕ್ಷರಾದುಲ್ಲೇರು ಅಂಚಿನ ಬೇತೆ ಬೇತೆ ಸದಸ್ಯರಾയിട്ട് ಕೂಡೊಂದು ಈ ಒಂದು ಸ್ಮರಣ ಸಂಚಿಕೆಲ್ಲ ಒಂದು ಬಿಡುಗಡೆ ಹಾಕೊಂಡೊಂಜಿ ಯೋಜನೆ ಉಂಟು ಐಕ್ ಪೂರ ನಿಖಿಲ ಸಹಕಾರವನ್ನು ಯಾಚನೆ ಮಂತಂದು ಸುಧಾಕರ್ ಶೆಟ್ಟಿಗಾರ್ ಅರೆಲ್ಲ ಗೌರವ ಸಲಹೆಗಾರರಾದ ದೇತನೊಂದು ಮಾತೆಲ್ಲ ಅಭಿಪ್ರಾಯ ಬಂದರು ಅಂಚನೆ ಪ್ರಕಾಶ್ ಕುಲಾಲ್ ಪಿಲಿಕೂರು ಮೇರೆ ಕಾರ್ಯದರ್ಶಿ ಆದ ಒಟ್ಟಿಗೆ ಒಪ್ಪಡು ಒಂದು ಬಂದೇರು ಅಂಚನೆ ನಮ್ಮ ಹೊರೆಕಾಣಿಕೆನೆ ಟಿ ರಾಮಣ್ಣನ ಗೌರವ ಸಲಹೆಗಾರರಾದ ದೇತನೋಡು ಅಂಚನೆ ಪ್ರಕಾಶ್ ಎಚ್ ಗೌರವ ಸಲಹೆಗಾರರಾದ ದೇತನೋಡು ಅಂಚನೆ ನಮ್ಮ ರವಿ ಸೋವರು ಬಕ್ಕ ದಯಾನಂದ್ ತುಕೋಟು ಬಕ್ಕ ವೇಣು ಬಗಂಬಿಲ ಬಕ್ಕ ರಾಜೇಶ್ ತಲಪಾಡಿ ಅರುಣನ್ನೆ ಮುಕ್ಲೇನ್ ಪೂರ ಹೊರೆಕಾಣಿಕೆ ಸಮಿತಿಗೆ ಪಾಡೋಡು ಅಂಚನೆ ಮಹಿಳಾ ಸಮಿತಿಗೆ ಗಾಯತ್ರಿ ಜಯಚಂದ್ರ ಬೊಕ್ಕ ಪ್ರಭಾ ವಿಠಲ್ ಮುಕ್ಲೇನು ಈ ಒಂಜಿ ಸಮಿತಿಗೆ ಕುಂಪಲದ ಅಕ್ಲೇನು ದೇತನೋಡು ನಿಕ್ಲೊಟ್ಟಿಗೆ ದೇತೊನ್ಲೆ ಬಾಕಿದ ಜೋಡಿಸ ಒಂದು ಬಕ್ಕ ಪೋಕ ಐದೊಟ್ಟಿಗೆ ಕೇಂದ್ರ ಸಮಿತಿ ಡುಪ್ಪುನಂಚಿನ ಪುರುಷೋತ್ತಮ್ ಗಟ್ಟಿಲ್ಲೇರು ಅರೆಲ್ಲ ಮಾತೆರೆಲ್ಲ ದೇತನೋಡು ಪೂರೆಲ್ಲ ಏರೆಲ್ಲ ಬಿಟ್ರೆ ಅಜ್ಜಿ ವಲ್ಲ ಬಾಕಿ ಹೊರದಿತ್ತಿನ ನಿಕ್ಲು ಫಲ್ಲೆ ಏನು ಫನ್ಪಲ್ವಾ ಪುರುಷೋತ್ತಮ್ ಗಟ್ಟಿಲ್ಲೇರು ಅರೆಲ್ಲ ಪಕ್ಕ ಮಹೇಶ್ ಮುಕ್ಲೇನು ಪೂರೆಲ್ಲ ಈ ಒಂದು ಸಮಿತಿಗೆ ಉಮೇಶ್ ಅಣ್ಣನ ಪಕ್ಕ ಹರೀಶ್ ಪೂಜಾರಿ ನಮ್ಮ ಶಾರದೋತ್ಸವ ಸಮಿತಿದ ಹರೀಶ್ ಶಾರದೋತ್ಸವ ಸಮಿತಿ ಅಧ್ಯಕ್ಷರು ಇಲ್ಲೇರು ಅರೆಲ್ಲ ಗೌರವ ಸಲಹೆಗಾರ ದೇತೊನ್ಲೆ ಅಂಚನೆ ನಮ್ಮ ಪ್ರತಿವರಿಯೆಲ್ಲ ಈ ಒಂಜಿ ಸಮಿತಿಗೆ ದೇತೊಂದ ಮುಖಾಂತರ ಈ ಒಂಜಿ ನೇನು ಯಶಸ್ವಿ ಆದ ಮಲ್ಪುಗ ನಮ್ಮ ಇತ್ತೆ ತಂತ್ರಿಲು ನಮ್ಮ ಈ ಸಭೆಟ್ ಕೇಂದ್ರ ಸಮಿತಿದ ಗೌರವ ಸಲಹೆಗಾರಲ ಬೊಕ್ಕ ಈ ಒಟ್ಟು ವೈದಿಕ ನೇತ ತಂತ್ರಿಲಾದ ಪುನಂಚಿನ ಪ್ರಸಾದ್ ಪಂಗಣ್ಣಯ್ಯ ಆರು ನಮ್ಮನ್ನು ಉದ್ದೇಶಿತ ಪಾತಿರು ಎಂಕ್ಲೆಗೆ ಕ್ಷೇತ್ರದ ಮಾರ್ಗದರ್ಶನ ಮಲ್ಪುಡು ಪಂತಕ್ಕೆ ಅಂತೀರ ಅಂಡ ಇನ್ನೇನು ಬತ್ತನ ಉದ್ದೇಶ ಸ್ವಾಮಿಲ್ನ ಪರವಾತ ಅವ್ರನ್ನ ಅನಿಸಿಕೆನು ನಿಗ್ಲಿಗೆ ತೆರಿಪಾವಡು ಪಂಪಣಜಿನ ಉದ್ದೇಶ ಸ್ವಾಮಿಲು ನಿತ್ಯ ಪಂಪಣ ಪಾತ್ಯರ ಆರ್ನ ನಿತ್ಯ ಆರು ಪಂಡೊಂದುಪ್ಪಣ ಪಾತ್ಯರ ಕರ್ಮಣ್ಯ ವಾದಿಕಾರಸ್ತೆ ಮಾಫಲೇಶು ಕದಾಚನ ಅಂದು ಕೃಷ್ಣ ಪರಮಾತ್ಮೆ ಆ ಭಗವದ್ಗೀತೆ ಪಣ್ಣಂಚಿನ ಪಾತ್ಯರ ಅರ್ ಏಪಲ ಎಂಕಲ್ನ ಕುಲ್ಲುದಾಯಿನಾಗ ಪನ್ಪಣ ಏನು ದಾದನ ಪೂರ್ವ ಜನ್ಮಡೊಂಜಿ ಈ ರೀತಿ ಸಮಾಜ ಸೇವೆಯನ್ನು ಮಲ್ಪುಡು ಬಂತು ದೇವರನ ಸಂಕಲ್ಪ ಇತ್ತನೆ ಎಂಕಲ್ನ ನಾಗಬ್ರಹ್ಮನ ಸಂಕಲ್ಪ ಇತ್ತಂದು ಆ ನಾಗಬ್ರಹ್ಮನಲ್ಲೂ ಕುಲ್ಲುದು ಆ ಪ್ರೇರೇಪಣೆ ಕೊರದು ಯಾನು ಈ ಜಾಗೆಗೆ ಬರಿಯರ ಕಾರಣ ಅಂಡು ಚೂರು ನಮ್ಮ ಪೂರ್ವ ಹಿನ್ನೆಲೆಯನ್ನು ತೆರೆಯು ನೋಡನ ಅವಶ್ಯಕತೆ ಉಂಟು ದಾಯಿಕೆಂಡ ಪುರಾಣಿಕರು ಪಂಡಿರು ನಮ್ಮ ಹಿಂದೂ ಧರ್ಮ ಒರಿಯೋಡು ಆ ಧರ್ಮ ಋಣ ಪಿತೃಋಣ ಮಾತೃಣ ಅಂದೇನು ಪೂರ ನಂಗೆ ಏಪಲ ಸಂದಾಯ ಮಲ್ಪೆರ ಸಾಧ್ಯ ಜೀವನ್ ಪಣಜಿನ ಪಾತೆರ ಪಂಡಿರು ಅಂಜಂಡ ಸ್ವಾಮಿಲ್ಲ ಕೈಟ ಹಿಂದೂ ಧರ್ಮ ಏತ್ ಒರಿಯೋಡು ನಾಂಡ ಏತ್ ಶ್ರಮ ಕೊಡ್ತೀರಿ ಪಣಪಣೇನು ನಮ್ಮ ಸುರೂಗು ತೆರೆಯ ನೋಡು ಬಂಟ್ವಾಳ ತಾಲೂಕುಗೂ ನಿತ್ಯಾನಂದರು ಸಮಾಜ ಸೇವೆಗೋಸ್ಕರ ಧರ್ಮ ಒಳಿವಿಗೋಸ್ಕರ ಅವತ್ತು ಬಂದಾಗ ಆರ್ನ ದೃಷ್ಟಿಗೆ ಪೂರ್ಣಂಚಿನ ದೃಷ್ಟಿ ಕೊರ್ನಂಚಿನ ಜಾಗೇನೆ ಮಾಡಿಲ್ಲ ಆ ಮಾಡಿಲ ಜಾಗೆಡ ಬೋತು ಕುಲ್ಲುದು ಸಮಾಜ ಸೇವೆ ಮಲ್ಪಡು ಬಂದ ದೇವಿನ ಚಿತ್ತ ಆರು ಆ ಕಾಲಡ ಆ ಮಾಣಿಲ ಕ್ಷೇತ್ರಗೂ ಪೋಯಿನಾಗ ಅವು ಪುರಾಣಿಕರು ಪಣ್ಲಿಕ್ಕನೆ ಲೊಕೇಶನ್ ನಾಡ್ಯರ ಸಾಧ್ಯತೆ ಅಂದ್ರೆ ಅಂಚಿನ ಜಾಗೆ ಅಂಚಿನ ಗುಡ್ಡೆ ಪರ್ವತ ಕಾಡು ಒಂದು ಊರ ಇತ್ತದು ಮೂರ ಕಲ್ಲು ಇತ್ತೆಲ್ಲ ನಂಗೆ ತೂವರ ಸಾಧ್ಯ ಉಂಡಲ್ಲು ಆಶ್ರಮದ ಪಿರಾವುಗು ತೋಜುಂಡು ಮೂರ ಕಲ್ಲನ್ನು ಗರಿತದ ಮಲ್ತನಂಜಿನ ಶ್ರಮ ಏತುಂಡು ಪಂಪಣೇನು ನಂಗೆ ಕಣ್ಣಾರೆ ತೂವೋಲಿ ಅಂಚಿನ ಜಾಗೆಡ ಪೋತು ಆ ದೇವಿನ ಶಕ್ತಿ ಉಂಡು ಪಂಪಣೇನು ತೆರೆಯೊಂದು ಆ ಶಕ್ತಿದ ಜಾಗೆಡ ಅದು ಆರ ಪೋತು ಕುಲ್ಲುದು ಅಲ್ಲಿ
ಒಂಜಿ ಕ್ಷೇತ್ರ ನಿರ್ಮಾಣ ಮಲ್ಪೋಡು ಪಣಪಣಂಜಿನ ಕನಸನು ದೀವೊಂದು ಕುಲ್ನಗಾರಿಗೆ ದಿಂಜ ಶತ್ರುಲು ಪೂರ ಬತ್ತೇರು ಅಲ್ಲಿ ಆ ಕೆಲಸನ ಮಲ್ಪೆರ್ನೆ ಅರೆಗೆ ದಿಂಜ ಅಡೆತಡೆಗಳು ಪೂರ ಬತ್ತದು ಪೋಂಡು ಒಂಜಿ ಸಮಯಡು ಇನಿ ಎಕಡೆ ಮಧ್ಯಾಹ್ನದ ಪೊರ್ತಡು ಪಂಡೇರು ಎನ್ನಡ ಮಾಣಿಲಟೆ ಏನು ಉಂತೆರ ಸಾಧ್ಯ ಜನನ ಸ್ಥಿತಿ ಬರ್ತದೆ ಏನು ಮುಲ್ತು ಬಿದಾಡದು ಪೋಯಿನಾಗ ಪೆರುವಾಯಿಡ್ ಭಜನಾ ಮಂದಿರೋಡು ಏನು ಕುಲ್ನ ಇನಿಲ ಆ ಭಜನಾ ಮಂದಿರ ಅಲ್ಲಿ ನಡತೊಂದುಂಡು ಅಗ್ಲಿನಿ ಅಡೆ ಕ್ಷೇತ್ರಗೂ ಬತ್ತಿತ್ತೀರು ಏನು ಅಲ್ಲಿ ಪೋತು ಕುಲ್ಯೆ ಅಲ್ಲೆಂಕ ಆಶ್ರಯ ಕೊರಿಯರು ಕೂಡ ಮಾಣಿಲಾಗ ಬರ್ತದೆ ಈ ಕೆಲಸ ಮಲ್ಪಣಂಜಿನ ಕಾರ್ಯ ನಡತ್ತಂಡು ಅಂಜಾದುಪ್ಪಣಗ ಆ ಭಜನಾ ಮಂದಿರದ ಮಿತ್ತೆ ಕೊಂಚ ಅತಿಯಾಯಿನ ಪ್ರೀತಿ ಎಂದು ಬಂಡೇರು ಜಂಡ ನಮ್ಮ ಐನ ಆಲೋಚನೆ ಮಲ್ಪುಡ ಹಿಂದೂ ಧರ್ಮದ ಇನಿ ಮಾಣಿಲ ಕ್ಷೇತ್ರದ ಹಿಂದೂ ಧರ್ಮ ಏತು ಒರಿದು ಬರಡುನ ಅಂಡ ಆ ಒರಿದು ಬರಡುನ ಅಂಡ ಸ್ವಾಮಿಲಾನಿ ಏರ್ಲ ಇಜ್ಜಂದುಪ್ಪಣಗ ಆರು ಒಂಟಿಯಾತಿತ್ತದು ಆ ಧರ್ಮಗೋಸ್ಕರವಾತಿ ಇನಿ ಆತು ಶ್ರಮ ಕೊರ್ನೇರ್ದವ್ರೆ ಇನಿ ಮಾಣಿಲ ಕ್ಷೇತ್ರ ಬಣಪಣ ಪುದರ್ ಇಡೀ ರಾಜ್ಯ ದೇಶಡಿ ಆ ಪುದರ್ ಬರೆಯರ ಸಾಧ್ಯ ಅಂಡು ಅವು ಕುಲಾಲ ಸಮಾಜಗೊಂಜಿ ಹೆಮ್ಮೆದ ಸಂಗತಿ ಇನ್ನೇನು ಪಣ್ಯರಿಗೆ ಇಷ್ಟಪಡ್ತೇವೆ ದೈಕೆಂಡ ಅರಿನಿಲ ಪಿದಾಡ್ದು ಬಂದಾಗಲ ಎಂಕಲ್ಡ ಬಂತೀರಿ ಓವುಲ ಅಪೇಕ್ಷೆಯನ್ನು ಪನಾಡಿ ಏತು ಪನೋಡು ಕೆಂಡ ಮಾಂತ ಭಕ್ತಿರು ಕ್ಷೇತ್ರಕ್ಕೆ ಬರಲೇಂದು ಪಂತು ಲೆಕ್ಕಲೇಂದು ಜಂಡ ಇತ್ಯದ ಕಾಲ ಸ್ಥಿತಿ ನಮ್ಮ ತುವಿನಾಗ ಏನೇತೋ ಸರ್ತಿ ಪಣ್ಣ ಉಂಡು ಎಲ್ಲ ಓಲ್ಲ ಆ ಕ್ಷೇತ್ರಡ್ಲ ಇಂಚ ಬತ್ತದು ಉಂತೋಡು ಬಂಡ್ಲ ಯಾನು ಉಂತನಾಯ ಹತ್ತು ಸ್ವಾಮಿಲ್ನೊಟ್ಟಿಗೆ ಇತ್ತಂಜಿ 4-5 ತಿಂಗಳದ ಪರಿಚಯ ಐದು ದುಂಬು ಎಂಕ್ಲು ವೇದಿಕೆಟು ಒಟ್ಟುಗಾತ ಹೊರತು ಎಂಕ್ಲಿಗೆ ಪರಿಚಯ ಇದ್ದಾನೆ ಅಂಡ 5 ತಿಂಗಳು ದುಂಬು ಪರಿಚಯ ಆತ ಇರು ಬರೋಡು ಎನ್ನ ಆಶ್ರಮಗೂ ಬಣ್ಣಗ ಏನು ಸೀದ ಬತ್ತೆ ಬನ್ನಾಗಲ ಏನಲ್ಲ ಆರ್ನೊಟ್ಟಿಗೆ ಉಂತುವೆ ಪಣ್ಪಣಂಜಿನ ಪಾತೆರ ಕೊರದು ಬತ್ತನಾಯತ್ತು ಅಂಡ ಅಡೆ ಬತ್ತದ ಆರ್ನ ಕಾರ್ಯವೈಖರಿನ ತೂತ ಐನಾಗ ನಮ್ಮ ಹಿಂದೂ ಸಮಾಜಗೋಸ್ಕರ ಏನ ಕೆಲಸನ ಮಲ್ತೊಂದಿತ್ತದು ಪೂರ ಬುಡುದು ಪಿದಾಯಿ ಬತ್ತನ ಇಲ್ಲ ಕೂಡ ಆರ್ನೊಟ್ಟಿಗೆ ಉಂತೋಡು ಪಣ್ಪಣಂಜಿನ ಇಷ್ಟಪಡ್ತು ಬಾ ಸ್ವಾರ್ಥಲಿದ್ದಂತೆ ಈ ರೆಂಕ್ ₹1 ಕಾಸುಲ ಊಲ ಕೊರ್ಪುಜಾರು ನಿತ್ತನ ಅಂಡ ಯಾನ್ ಏರ್ನ ಒಟ್ಟು ಉಂತುವೆ ಬಂಡದೇನು ಉಂತದು ಬತ್ತನಾಯಿ ಜನ ನಮ್ಮ ಆರ ಮಲ್ತರಂಜನ ಶ್ರಮನು ತೂವಡು ಆ ಕಷ್ಟನು ತೂವಡು ಇನಿಲ ದಿನನಿತ್ಯ ನಡತೊಂದುಂಡು ದಿನನಿತ್ಯ ಅನ್ನದಾನ ಒಂದುಂಡು ಸುಮಂಗಲಿಯರಿಗೆ ಪೂರ ವಾಯನದಾನ ನಿತ್ಯ ಖರ್ಚು ಇದು ಪೂರ ಈ ವರಮಹಾಲಕ್ಷ್ಮಿ ವೃತತ ಮಧ್ಯಡು ಮಲ್ತೊಂದುಲ್ಲಾಯನ ಬುಲ್ಪುಗು ಬಾಲಭೋಜನ ಆ ಜೋಕ್ಲು ಬತ್ತದು ಆ ಬಾಲಭೋಜನನು ಸ್ವೀಕಾರ ಮಲ್ಪಣಗನೆ ನಂಗೆ ಒಂಜಿ ಬಂಜಿ ದಿಂಜಿತು ತೂಪಣಂಚಿನ ಯೋಗ ಇಂದು ಓಲ್ಲ ಇಜ್ಜಂದನಂಜನ ಕಾರ್ಯಕ್ರಮ ಮಾಣಿಲಾಟ ಮಾತ್ರ ನಡತೊಂದುಲ್ಲಾಯನ ನಿತ್ಯ ಆನಂದರ್ನ ಆಶಯ ಆರ್ನ ಒಂಜಿ ಆಶಯ ಪ್ರಕಾರ ಏನು ನಡಪೊಡು ಪಣಪಣಂಜಿನ ಆ ಪಾತೆರನು ದಿವಂತು ಆ ಗುರುಕುಲ ಪಾತೆರನು ಇನಿಕಲ ಸಾರ್ಥಕವಾದ ನಡಪ ಒಂದು ಬರುವುದಿಲ್ಲ ಆ ಮಾಣಿಲ ಕ್ಷೇತ್ರಡು ಇನಿ ಅಭಿವೃದ್ಧಿದ ಪೂರ ಕಾರ್ಯ ನಡತದ ಕ್ಷೇತ್ರ ಪೂರ ಅಭಿವೃದ್ಧಿ ಆಯ್ನೇನು ನಮ್ಮ ತೂಪ ಆಂಡ ಆ ಕಲ್ಲುದ ಆ ಜಾಗೆಡ ಅರೆ ಪಣ್ಣೊಂದಿತ್ತೇರೆ ಆ ಮರ್ಯಾಲದ ಪೊರ್ತುಡು ಯಾನ ಮೀಯರ ಪೋರ ತೀರ್ತು ಗುಂಡಿಗೆ ಬೋಡು ಆ ಗುಂಡಿನ ಮೀದು ಬನ್ನಾಗ ನಡತೊಂದು ಬನ್ನಾಗ ಕಲ್ಲು ಪೂರ ಎನ್ನ ಕಾರ ಕಂತನಾಗ ಎಂಕೆ ತೋಜಿತಿಂಡು ಏನು ಮೂಲು ನನ್ನ ಕುಲ್ಲುದು ಈ ಸಾಧನೆ ಮಲ್ಪೆರ ಸಾಧ್ಯನಾ ಅಂದು ಆಂಡ ದುರ್ಗಾ ಮಹಾಲಕ್ಷ್ಮಿ ಎಂಕ ಒಂಜಿ ಶಕ್ತಿನ ಕೊರಿಯರು ಐರ್ದವರ ಇನಿ ಕ್ಷೇತ್ರ ಆಂಡು ಅಂಜಂಡ ಮನುಷ್ಯಗ ಅಸಾಧ್ಯ ಉಲತ್ತು ಸಾಧ್ಯ ಉಂಡು ಆ ಸಾಧ್ಯತೆ ಬರೋಡು ನಾಂಡ ఆయన ಮನಸ್ಸುಡು ದೃಢತೆ ಬೋಡಿಗೆ ಆನ ಮಲ್ಪೆ ಪಣಪಣಂಜನ ದೃಢ ಚಿತ್ತ ಮನಸ್ಥಿತಿಯ ಬತ್ತಂಡ ಆನಿ ಮನುಷ್ಯನ ಕೈಟು ಒಯ್ಲ ಸಾಧನೆ ಮಲ್ಪೆರ ಸಾಧ್ಯ ಪಣಪಣೆಗೆ ಮಾಣಿಲ ಸ್ವಾಮಿಲಿ ನಂಗೆ ಮಲ್ಲ ಉದಾಹರಣೆ ಅರೆಗ ಆರ್ಥಿಕವಾತಲ ತನಕ ಬೆಂಬಲ ಇದ್ದಂಡು ಕಷ್ಟಪುಡ್ನ ಜಾಗೆ ಇನ್ನು ಇತ್ತೆಲ್ಲ ಆರು ಪಣಪೇರ ಆರ್ನಂಜೆ ಪಾತೆರ ಆರ್ನ ಅಣ್ಣಗಳ ಗೊತ್ತಿಪ್ಪು ಈಸಬೇಕು ಇದ್ದು ಜಯಿಸಬೇಕು ಒಂದು ಏಪಲ ಆರ್ನ ಬಾಯಿಡು ಬರ್ಪಣಂಜಿನ ಪಾತೆರ ನಮ್ಮ ಇತ್ತದ ಐರ್ದು ಜಯಶಾಲಿ ಆ ಹುಡುಗೆ ಅಂಚಂಡ ಇನಿಲ ಆರ್ನ ಅಪೇಕ್ಷೆ ಅಂಚಿನ ಉಂಡು ಕೆಂಡ ಮಾಂತ ಭಕ್ತರು ಅಲ್ಲಲ್ಲೂ ವಲಯ ಸಮಿತಿ ಮಲ್ತದೆ ಆ ಭಕ್ತರು ಬರ್ಪಣಂಜನ ರೀತಿ ಆ ಆಶ್ರಮನೊಂಜಿ ತೂಪುಣ ಆ ದೇವರನ ದರ್ಶನ ಮಲ್ತದೆ ಯಾನ ಮಲ್ತನಂಜನ ಪುಣ್ಯ ಕಾರ್ಯಡು ನಿಕ್ಲು ಮಾಂತೇರ್ಲ ಸಹಭಾಗ್ಯ ಆವುಡು ಪಣಪಣಂಜನ ಮಲ್ಲ ಅಪೇಕ್ಷೆ ಸ್ವಾಮಿಲ್ಲ ಮನಸ್ಸಿರುಲಾಯನ ಬಾಕ್ಯದ ಬೂರ ಅಲ್ಲಿ ಭಕ್ತರಿಗೆ ಎಂಚ ಇಷ್ಟ ಉಂಡ ಭಕ್ತರಿಗೆ ಆ ಸೇವೆ ಮಲ್ಪೋಡು ನಿತ್ತನಾಯಾಗ ಸೇವೆ ಮಲ್ಪೊಲಿ ಅತ್ತ ಬತ್ತದ ದೇವರನ ದರ್ಶನ ಮಲ್ತದ ಬೋಪಣಾಗ ದೇವರನ ದರ್ಶನ ಮಲ್ಪೊಲಿ ಏರು ಬತ್ತದ ಅಲ್ಲ
ಪ್ರತಿಯೊರಿಯಗಲ ಒಂದೇ ರೀತಿ ತೂಪಣಂಜನ ಮನಸ್ಥಿತಿ ಕ್ಷೇತ್ರಡುಲ್ಲ ಆಯ್ನ ಅಂಚಾದ ಪುನಗ ಇನಿ ಉಳ್ಳಾಲ ಇನಿ ಸಮಿತಿ ಮಲ್ಪನಾಗ ಸತೀಶ್ ಗುಂಪಲಿರು ಸಮಿತಿ ಮಲ್ಪನಾಗ ಇಂಕ ಒಂಜಿ ನೆನಪಾಂಡು ಒಂಜಿ ದಿಕ್ಕಡೆ ಎಂಕ್ಲು ಸಮಿತಿ ಮಲ್ಪೆರ ಬೋತಿತ್ತ ಅನಿ ಸಮಿತಿ ಮಲ್ಪೊಡುಂದಂಡ ಸುಮಾರು ಕಷ್ಟ ಅಂಡ ಎಂಕ್ಲಿಗೆ ಓಲೆಂಚಿ ನಾವು ಬುಡ್ಚಿದಾಯ್ಕೆಂಡ ನಾವು ಪಂಡ್ರಲ ಸಾಧ್ಯತೆ అని స్వామిలేగే ಒಂಚೂರು ಬೇಜಾರ ಅಂಡ್ ಮನಸ್ಸಿಗೆ ಸಮಿತಿ ಕ್ಷೇತ್ರಗೂ ಬಡಾತ ಮಲ್ತೊಂದು ಪುನಗ ಈ ರೀತಿ ಆ ಒಂದು ಉಂಡ ಅಂದು ಬುಕ್ಕ ಪೂರ ಸಮ ಅಂಡು ಮಾಂತರೆಗಳ ಅರ್ಥ ಅಂಡು ಅಲ್ತಿರದ ಬುಕ್ಕ ಆ ಸಮಿತಿಲ ಪುರ್ಲುಡು ನಡತಂಡು ಇತ್ತೆ ಕಾರ್ಯ ನಡತೊಂದು ಅಂಡ ಇನಿ ಉಳ್ಳಾಲಡ ಆಯ್ನಂಜಿನ ಸಮಿತಿನ ತೂಯಿನಾಗ ಬಾರಿ ಪೊರ್ಲುಡು ಆರು ಸತೀಶರು ಒರಿಯೊರಿಯನ ಪಣ್ಣೊಂದು ಬೋಯರು ಅತನಾಗ ಅಗ್ಲೇ ಆಯ್ಕೆ ಮಲ್ತೊಂದು ಆ ಒಂಜಿ ಸಮಿತಿನ ಪೊರ್ಲುಡು ನಡಪಾತು ಗೊರಿಯರು ಆ ಸಮಿತಿ ಒಂಜಿ ರಚನೆ ಆ ಮಲ್ತನ ಮಾತ್ರ ನಂಗೆ ಕಾರ್ಯನು ಪ್ರವೃತ್ತಿ ರಾವರ್ಲ ಸಾಧ್ಯ ಐಗೊಂಜಿ ರೂಪುರೇಷ ಬೋಡು ಸಮಿತಿ ಇದ್ದಂತೆ ಒಲ್ಲ ಆ ಕಾರ್ಯ ನಡಪೆರ ಸಾಧ್ಯತೆ ಅಂಚಾದ ಪುನಗ ಇನಿ ಆಯ್ನಂಚಿನ ಸಮಿತಿ ಇನಿ ವರಮಹಾಲಕ್ಷ್ಮಿ ವೃತಕ್ಕೂ ಮಾತ್ರ ಅತ್ತು ಬೆಳ್ಳಿ ಹಬ್ಬದ ವರ್ಧಂತಿ ಫೆಬ್ರವರಿ ಮುಟ್ಟ ಕಾರ್ಯ ನಡಬಹುದು ಆನಿ ಮುಟ್ಟಗಲ ಇಂದುವೇ ಸಮಿತಿ ದುಂಬು ಬೋಪಣ ಬಂದು ಸ್ವಾಮಿಲ್ಲ ಅಪೇಕ್ಷೆ ಬಂತೀರಿ ಅಂಚಾದ ಪುನಗ ಸಮಿತಿಗೆ ಸೇರ್ನಾಗ್ಲು ಮಹಾಂತೆರಡ್ಲ ಪಂಡೊಂದುಲ್ಲಾಯ್ನ ಆ ಫೆಬ್ರವರಿದ ವರ್ಧಂತಿ ಕಾರ್ಯಕ್ರಮ ಎಂಚಿನ ಉಂಡ ಆಡೆ ಮುಟ್ಟಗಲ ಈ ಸಮಿತಿ ಊರ್ಜಿತ ತುಪ್ಪುಂಡು ಈ ಸಮಿತಿದಾಗಲ ಪ್ರತಿ ಒಂಜಿ ಆನಿ ಮುಟ್ಟಗಲ ಆಲ್ತ ಕ್ಷೇತ್ರದ ಕಾರ್ಯಗು ಮಾಂತೆಗಲ ಸ್ವಾಮಿಲೆಗೆ ಬೆಂಬಲ ತುಂತುದು ಆ ಕಾರ್ಯನ ಪೊರ್ಲುಡು ನಡಪಾತು ಕೊರಡು ಬಂದು ಸ್ವಾಮಿಲ ಅಪೇಕ್ಷೆ ಉಂಡು ಐನ ಮಾಂತ ನಿಗಲ್ದ ಎನ್ನಲ ಒಂಜಿ ಕಳಕಳಿತ ವಿನಂತಿ ಮಲ್ತೊಂದುಲ್ಲೆ ನಿಗಲ ಆನಿ ಮುಟ್ಟಲ ಆ ಸ್ವಾಮಿಲ್ನ ಒಟ್ಟು ಕೈ ಜೋಡಿಸಾತು ನಮ್ಮ ಹಿಂದೂ ಧರ್ಮದ ಆಪಣಂಜಿನ ಕಾರ್ಯನ ಪೊರ್ಲುಡು ನಡಪಣಂಜಿನ ಕಾರ್ಯ ನಡಪಾತು ಕೊರಡು ಪಣತು ನ ಪ್ರಾರ್ಥನೆ ಅವೇ ಪ್ರಕಾರ ಮಾಂತ ವಿಷಯನಾರ್ನ ಅಣ್ಣೆಲ ಚಂದ್ರಶೇಖರ್ ಪಂಡೇರಿ ಕಾರ್ಯಕ್ರಮದ ವಿವರಗಳೇನು ಪಂಡೇರಿ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮ ಈ ಸರ್ತಿ 14 ತಾರೀಕಿಗೆ ಮ್ರಾನಿ ಪ್ರಾರಂಭ ಮಲ್ತದೆ ಎಲ್ಲ 25ನೇ ತಾರೀಕಿಗೆ ವರಮಹಾಲಕ್ಷ್ಮಿ ಪೂಜೆ ದಾನಿ ಆನಿ ವರಮಹಾಲಕ್ಷ್ಮಿ ಪೂಜೆ ಸಮಾಪನೆ ಅಂಡ್ಲ ಬೆಂಗಳೂರದಾಗಲೇ ಬೊಂಬಾಯಿದಾಗಲೇ ನಮ್ಮ ಅಂತ ದೂರದಾಗಲೇ ನನಗೆ ಅಪೇಕ್ಷೆ ಇತ್ತಂಡು ಎಂಕ್ಲಿಗೆ ವರಮಹಾಲಕ್ಷ್ಮಿ ಪೂಜೆನ ತುವರ್ನೆ ಇತ್ತನೇಟ ಅವಕಾಶ ಆತಿಜಿ 25 ತಾರೀಕಿಗೆ ಮಾಂತ ದಿಕ್ಕಟ್ಲ ಇಡೀ ರಾಜ್ಯ ಮಟ್ಟಡ್ಲ ದೇಶ ಮಟ್ಟಡ್ಲ ಒಂದೇ ದಿನ ನಡಪನೇರ್ದವರ ಕ್ಷೇತ್ರದ ಎಂಕ್ಲಿಗೆ ಭಾಗವಹಿಸವರ ಆವಂತಿಜಿ ಬಣ್ಣೆಗೆ ಐನ 27 ತಾರೀಕುಗಳ 2 ದಿನ ದುಂಬು ಸೇರಾವಂತು 27ನೇ ತಾರೀಕಿಗೆ ಉದ್ಯಾಪನೆ ಮಲ್ಪಣ ಬಂದು ಸ್ವಾಮಿಲ್ನ ಒಂಜಿ ನಿರ್ಣಯ ಮಲ್ತೇರು ಭಕ್ತರ್ನ ಅಪೇಕ್ಷೆಗೆ ಬಡಾತು ಅಂಚಾದ ಪುನಗ 26ನೇ ತಾರೀಕಿಗೆ ಒಂಜಿ ವಿಶೇಷವಾದ ಮಾತೃಳೆನ ದುರ್ಗಾ ಮಹಾಲಕ್ಷ್ಮಿ ಮಾತೃ ಸಮಾವೇಶ ಅಂದು ಒಂಜಿ ಮಹಿಳೆಯರ್ನ ಸಮಾವೇಶ ಕಾರ್ಯಕ್ರಮ ದೀವಂತೀರಿ ಆ ಕಾರ್ಯಕ್ರಮಗಳ ನಿಗ್ಲ ಮಾಂತ ಮಹಿಳೆಯರ್ಲ ಅಪ್ಪೆನಾಗ್ಲ ಮಾಂತೆರ್ಲ ಬತ್ತದು ಆ ಧರ್ಮ ಕಾರ್ಯಡು ಸೇರೊಂದು ಆ ಕಾರ್ಯಕ್ರಮನ ಪೊರ್ಲುಡು ನಡಪಾದು ಕೊರಡು ಬಂಡಲ್ಲ ಸ್ವಾಮಿಲ್ನ ಅಪೇಕ್ಷೆ ಉಂಡು ನೆನ್ಲ ಮಹಿಳಾ ಸಮಿತಿದಾಗಲೇ ಮಾಂತರೆಗಳ ತೆರಿಪಾತು ಅತೀ ಹೆಚ್ಚಿನ ಸಂಖ್ಯೆಡು ಆ ಮಹಾಲಕ್ಷ್ಮೀ ದೇವಿನ ಸನ್ನಿಧಿಡು ಸೇರು ನಂಚಿನ ವ್ಯವಸ್ಥೆನ ಉಳ್ಳಾಲರದಲ ಮಲ್ಪೊಡು ಬಂಡ್ಬುಣಂಜಿನ ಅಪೇಕ್ಷೆ ಎಂಕಲ್ನ ಅಂಚಾದ ಪುನಗ ಆ 27ನೇ ತಾರೀಕು ಮುಟ್ಟಲ ಈ ವರಮಹಾಲಕ್ಷ್ಮಿದ ಕಾರ್ಯಕ್ರಮ ನಡಪೆರುಂಡು ಐಟು ಮಾಂತೆರ್ಲ ಸಹಭಾಗಿತ್ವನು ಮಲ್ತಂದು ಉಳ್ಳಾಲಡ ಆಯ್ನಂಜಿನ ಸಮಿತಿ ಸತೀಶ್ ಕುಂಬಲೇರು ಬಂಡೇರು ಮ್ರಾನಿಲ ಸ್ವಾಮಿಲೆ ನಡ ಬಂತೇರು ಸುಮಾರು ಸರ್ತಿ ಬಂಡೇರು ಅರ್ನ ಪೂದಾರ್ನೆ ಆರೆಗೀರು ಫೋನ್ ಮಲ್ಪಲೆ ಪಾತಿರ್ಲೆ ಬಂಡೇರು ಬೊಡ್ಚಿ ಈರೇ ಪಾತಿರ್ಲೆ ಎಂಕಿ ಪರಿಚಯ ಎಲ್ಲ ಕಡಿಮೆ ಈರು ಪಾತಿರ್ಲೆ 5 ಬುಕ್ಕ ಯಾನ ಪಾತಿರ್ವೆ ಬಂಡೆ ಅಂಡ ಇನಿ ಬತ್ತದ ಆಯ್ನಾಗ ಆರ್ನ ಅವನಿ ಮುಂದಾಳತ್ತುಡು ನಿಗ್ಲು ಮಾಂತೇರ್ಲ ಆರೆಗೆ ಸಹಕಾರ ಕೊರೊಂದು ಪೊರ್ಲುದ ಸಮಿತಿನ ನಡಪಾದು ಕೊಡ್ತಾರೆ ನಿಗ್ಲ ಕೈಟ್ ಆ ದೇವಿನ ಸೇವೆಯನ್ನು ಮಲ್ಪಣಜಿನ ಶಕ್ತಿನ ಆ ದುರ್ಗಾ ಮಹಾಲಕ್ಷ್ಮಿ ನಿಗ್ಲಿಗೆ ನನಲ ಕೊರದು ಕುಲಾಲ ಸಮಾಜದಾಗಲ ಮಾಂತೇರ್ಲ ಒಗ್ಗಟ್ಟಾದ ಐಕ್ಯಮತ್ಯ ಆತು ಅಂಚನೆ ಸ್ವಾಮಿಲ್ನ ಅಪೇಕ್ಷೆ ಒಂಜಿ ಸಮಾಜ ಮಾತ್ರ ಮಾಂತ ಸಮಾಜದಾಗಲ ಇತ್ತದು ಅಲ್ಲಿ ಸೇರ್ದು ಮಾಣಿಲ ಕ್ಷೇತ್ರಡು ದೇವಿನ ಸೇವೆ ನಡಪೋಡು ಪಂಪಣ ಇಚ್ಛೆ ಅಂಚಾದ ಪುನಗ ಈ ಉಳ್ಳಾಲಡ್ಲ ಮಾಂತ ಸಮಾಜದಾಗಲೆಲ್ಲ ಒಟ್ಟುಗು ಸೇರ ಒಂದು ಎಲ್ಲ ಅಂಜಿದ ದಿನಟ ಆ ಕಾರ್ಯಕ್ರಮನು ನಿಗ್ಲು ಮಾಂತೆರ್ಲ ಪೊರ್ಲುನು ನಡಪಾದು ಕೊರ್ಪಾಡು ಪಂಪಣ ವಿಶ್ವಾಸದ ಈ ಒಂದು ದೇವಿಗೆ ಸ್ಮರಣೆ ಮಲ್ತೊಂದು ಎನ್ನ ರಡ್ಡು ಪಾತೆರ ಉಂತಾವೆ ನಮಸ್ತೆ ಮಾತು ಹಿರಿಯಕ್ಕಳು ಪಂಡಿನ ಲೆಕ್ಕನೆ ಈ ಕಮಿಟಿ ಕೇವಲ ವರಮಹಾಲಕ್ಷ್ಮಿ ಪೂಜೆಗೆ ಮಾತ್ರ ಸೀಮಿತವಂತೆ ಈ ವರ್ಷ ಇಡೀ ಸ್ವಾಮೀಜಿಲಿನ 25 ವರ್ಷದ ದಿಂಜ ಕಾರ್ಯಕ್ರಮಗಳಿಲ್ಲ
ಈ ವರ್ಷ ಇಡೀ ಆ ಕಾರ್ಯಕ್ರಮದ ಪ್ರತಿಷ್ಠಾ ವರ್ಧಂತ್ಯೋತ್ಸವದಲ್ಲಿ ಮುಟ್ಟ ಈ ಕಮಿಟಿ ಎಡ್ಡ ರೀತಿಯ ಕಾರ್ಯಕ್ರಮ ಮಂತೊಂದು ಮಾಣಿಲ ಸ್ವಾಮೀಜಿನ ಒಂದು ವಿಶೇಷತೆದಾದ ಕೆಂಡಾರು ಒಂಜಿ ಸಮಾಜಕ್ಕೆ ಸೀಮಿತವಾಯಿನಂಚಿನ ಸ್ವಾಮೀಜಿ ಆತ ಅರ ಸಮಸ್ತ ಹಿಂದೂ ಸಮಾಜಕ್ಕೆ ಸೀಮಿತವಾಯಿನಂಚಿನ ಸ್ವಾಮೀಜಿ ಅರ್ನ ಒವೇ ವಿಚಾರನು ಏರು ಪೋಂಡಲ ಏತೆ ಒಂಜಿ ತಳಮಟ್ಟದವರೇ ಸಾಮಾನ್ಯರ್ದು ಸಾಮಾನ್ಯ ಮನುಷ್ಯ ಪೋಂಡಲ ಅತನ ಏತೆ ಮಲ್ಲ ಜನ ಬತ್ತಂಡಲ ಸ್ವಾಮೀಜಿನ ಪ್ರತಿಕ್ರಿಯೆ ಒಂಜೆ ಅರೊಂಜಿ ಸಾಮಾಜಿಕ ಚಿಂತನೆ ಇತ್ತಿನಂಚಿನ ಸ್ವಾಮೀಜಿ ಐಕ ಬೊಟ್ಟದು ಅರ್ನ ಪೊರ್ಲದ ಒಂದು ಯೋಜನೆಗಳದಾದುಂಡ ಹಿಂದೂ ಸಮಾಜದ ಬೇತೆ ಬೇತೆ ವಿಚಾರಗಳು ಐಕ ನಮ್ಮ ಮಾತಿರ್ಲ ಶಕ್ತಿ ಕೊರಪನ ರೀತಿದೆ ಶಿವಕುಡು ಕೆಲಸ ಮನ್ಪುಗ ಒಂದು ನಮಕ್ ಆ ದುರ್ಗಾ ಮಹಾಲಕ್ಷ್ಮಿ ಕೊರ್ತಿನಂಚಿನ ಒಂದು ಅವಕಾಶ ಅಂದು ಇನ್ನೊಂದು ಎಡ್ಡ ರೀತಿ ಕಾರ್ಯಕ್ರಮ ಮನ್ಪುಗ ಬಣ್ಣದ ಎನ್ನರಡ್ಡ ಪಾತ್ರ ಮುಕ್ತಿದ್ದು ಕರಿನ ಎತ್ತೋ ವರ್ಷದಿಂಚ ಕುಗ್ರಾಮವೈನಂಚಿನ ಮಾನಿಲಡು ಭವ್ಯವೈನಂಚಿನ ಒಂಜಿ ಮಂದಿರ ಅವೇಲಕ ಹಿಂದೂ ಸಮಾಜದ ಪ್ರತಿವರಿಯನ ಸಂಘಟನಾತ್ಮಕವಾದ ತಲಮಟ್ಟದ ಇತ್ತಿನಂಚಿನ ಪ್ರತಿವರಿಯನ್ನ ಗುರುತಿಸೋನ ಕೆಲಸ ಪ್ರತಿಯೊಂದು ವಿಷಯಗಳ ಸ್ವಾಮೀಜಿ ಕರಿನ ಎತ್ತೋ ವರ್ಷದಿಂಚ ಮಂತೊಂದಲ್ಲ ಯಾಲ್ನ ಒಂಜಿ 18 ವರ್ಷದಿಂಚ ಸ್ವಾಮೀಜಿನ ನಿರಂತರ ಸಂಪರ್ಕ ನಡೀತದೆ ಮಾಣಿಲ ಕ್ಷೇತ್ರದ ಆ ಒಂಜಿ ಸನ್ನಿಧಾನಗೆ ಏಪಲ ಒಂಜಿ ವರ್ಷ ರಡ್ಡು ಸರಿ ಯಾಲ್ನ ಪೋದು ಆ ಒಂಜಿ ನಾಗಮಂಡಲ ಅದು ಅಲ್ಪ ಪ್ರತಿಯೊಂದು ವಿಶೇಷ ಕಾರ್ಯಕ್ರಮಗಳ ಬೇತೆ ಬೇತೆ ಸಮಯಡಿ ಏನು ಸ್ವಾಮೀಜಿ ನಿರಂತರ ಸಂಪರ್ಕಡಲ್ಲ ದಾಸ್ ಚಾರಿಟೇಬಲ್ ಫಂಡ್ ಸೇವಾ ಸಂಸ್ಥೆದ ಒಂಜಿ 15 ವರ್ಷದ ಈ ಸಂದರ್ಭ ಪೇಜಾವರ ಶ್ರೀಲ ಬೊಕ್ಕ ನಮ್ಮ ಮಾನಿಲ ಶ್ರೀಕಲ ರಡ್ಡು ಜಂತಲ ಆಶೀರ್ವಾದಿತ್ತು ನನ್ನ ಟ್ರಸ್ಟ್ ಓಪನ್ ಆಯ್ಬಕ್ಕ ಅವ್ರನ್ನ ನಿತ್ಯ ನಿರಂತರ ಮಾರ್ಗದರ್ಶನಡು ಆರು ನಮ್ಮ ಸಂಪರ್ಕಡಲ್ಲ ಪ್ರತಿ ತಿಂಗಳಿಗೂ ಕನಿಷ್ಠ ಒಂದು 4-5 ಲಕ್ಷ ರೂಪಾಯಿ ಖರ್ಚು ಮಂತದ್ದು ಆ ಒಂದು ಕ್ಷೇತ್ರಡು ಬೇತದಾಲ ವರಮಾನ ಇದ್ದು ಭಕ್ತರನ್ನೇ ವರಮಾನ ಆಡ ಕುಗ್ರಾಮಡ್ಲ ನಿತ್ಯ ನಿರಂತರವಾದ ದೇವಿನ ಸೇವೆ ಮಂತಂದು ಸಮಾಜದ ಹಿಂದೂ ಸಮಾಜ ಅವೇಲಕ ಪ್ರತಿ ಒರಿಯನ್ನ ವಿಶ್ವಾಸದೆ ತಂದು ಎತ್ತೋ ವರ್ಷಡು ತನ್ನ ತ್ಯಾಗ ಅವೇಲಕ ಧಾರ್ಮಿಕವಾದ ಕೆಲಸ ಮಂತಿನಂಚಿನ ಸ್ವಾಮೀಜಿ ನಿತ್ಯ ಬೆಳ್ಳಿ ಹಬ್ಬದ ಈ ಒಂದು ಸಂದರ್ಭಡು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ತಂದೆ ಊರ್ದ ಪರವರ್ದ ಮಾತ ಬಿನ್ನೇರನ್ನ ಸೇರ್ಸ ಒಂದು ಆ ಒಂದು ಕಾರ್ಯಕ್ರಮ ವಿಶೇಷವಾದ 48 ದಿನದ ಪರ್ಯಂತ ಸಾಮೂಹಿಕ ಲಕ್ಷ್ಮೀ ಪೂಜೆಲ ವರಮಹಾಲಕ್ಷ್ಮಿ ವೃತ್ತಾಚರಣೆ ದಯಪಂಡ ಸ್ವಾಮೀಜಿ ಪ್ರತಿ ವರಿಯಲ್ಲ ಆ ಒಂಜಿ ಕಾರ್ಯಕ್ರಮ ತೋಲಿ ಅವೇಲಕ ನಮ್ಮ ಮಾತೆರೆಗಳು ನಮ್ಮ ಆ ಒಂಜಿ ಸಂದರ್ಭ ಒಂಜಿ ಪೋದು ನಮ್ಮ ವಿಶೇಷ ಸಂದರ್ಶನ ಅವೇಲಕ ಆ ಒಂಜಿ ಕಾರ್ಯಕ್ರಮ ಪಾಲ್ದೆತ್ತೊಂದು ಅವಕಾಶ ತೆಗೆದನು ಐಕೆ ಒಂಜಿ ಇನ್ನಿತ ಈ ದಿನಟ್ಟು ನಮ್ಮ ಸತೀಶನ ನೇತೃತ್ವದ ಉಲ್ಲಾಲದ ಸಮಿತಿಗೆ ಚಾಲನೆ ತೆಗೆದು ಮಾತೆರಲ ಪ್ರತಿ ವರಿಲ ನಮ್ಮ ಬೇತೆ ಬೇತೆ ಸಂಘ ಸಂಸ್ಥೆ ಬೆಂದಿನಕ್ಲು ಆಂಡ ಈ ಸಮಿತಿ ಉಲ್ಲಾಲ ಸಮಿತಿ ನಮ್ಮ ಜಿಲ್ಲೆಡೆ ಪ್ರತಿ ಒಂಜಿ ವಿಷಯ ಅದೇ ಜಿಲ್ಲಾದ ಸಮಿತಿ ಅದು ನಾನು ತೀರ ಮಟ್ಟಿಗೆ ಮಾತಾಡ್ತೇನೆ ನಾನು 2-3 ಕಾರ್ಯಕ್ರಮಕ್ಕೆ ಪೋರ ಒಂದೇ ಆ ಜಿಲ್ಲಾ ಸಮಿತಿ ನಾನು ಪ್ರಮುಖವಾದ ಪಾತ್ರ ಎತ್ತ ನೋಡಿತೀನಿ ಆಂಡ ಸ್ವಾಮೀಜಿಲ್ಲ ಎಂಕಲ ಒಂಜಿ ಆ ಸಮಯ ಅಡಿ ಎಂಕ ಅಲ್ಪ ದಾಲ ಇದ್ದಂದ ಅದನ್ನ ಒಂಜಿ ಚೂರು ಏರ್ಪೇರ ಆಂಡ ನಿತ್ಯ ನಿರಂತರವಾದ ಸ್ವಾಮೀಜಿ ಅವು ಕುಲಾಲ ಸಮುದಾಯದ ಎಂಕಲ್ನ ಒಂಜಿ ಹಿಂದೂ ಸಮಾಜಕ್ಕೆ ಮಲ್ಲ ಕೊಡುಗೆ ಕೊಡ್ತೀನಿ ಅಂಚಿನ ಒಂಜಿ ಸಮುದಾಯ ಐಟು ನಮ್ಮ ವಿಶೇಷವಾದ ನಮ್ಮ ಸಮಾಜದತ್ತು ಪ್ರತಿ ಒಂಜಿ ಹಿಂದೂ ಸಮಾಜಗಳ ಪ್ರತಿಯೊಂದು ಮಾದರಿ ಅಂಚಿನ ಸ್ವಾಮೀಜಿನ ಈ ಒಂದು ಕ್ಷೇತ್ರದ ಕೆಲಸ ಅಭೂತಪೂರ್ವದ ಯಶಸ್ವಿ ಉಲ್ಲಾಲ ಕ್ಷೇತ್ರದ ಆಯ್ನತ್ ಬೇಗ ಆಪುಳಂಚಿನ ವಿಷಯ ನಮ್ಮ ಮಾತ ಸಮಿತಿ ರಚನಾತನು ಇತ್ಯಾತೆ ಹೊರಕಾಣಿಕೆ ಆದಪ್ಪು ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮದ ಬಗ್ಗೆ ಇತ್ಯಾತೆ ನಮ್ಮ ಸಮಿತಿ ರಚನೆ ಮಂತ ಆಯ್ತು ಅದನ್ನ ಕೋಶಾಧಿಕಾರಿ ಅದು ನಣಮುತ್ತದ ಎಲೆಲ್ಲ ಒಂದು ಮೀಟಿಂಗ್ ಇದು ಈ ಉಲ್ಲಾಲ ಗ್ರಾಮದ ಹೆಚ್ಚಿನ ಸಂಖ್ಯೆಯ ಹೊರಕಾಣಿಕೆ ಅವೇಲಕ್ಕೆ ಹೆಚ್ಚಿನ ಸಂಖ್ಯೆಯ ನಮ್ಮ ಮಾತೆರ ಸದಸ್ಯರ ನಡೆ ಹೋದ ಒಂದು ಇಂಥ ಸೇವೆಗೆ ಪ್ರಾರ್ಥನೆ ಮಂತದ್ದು ಸೇರ್ಲಕ್ಕನ ಅವಕಾಶ ದಿಕ್ಕಡು ಅವೇಲಕ ಮುಲ್ಪ ಆರ್ಥಿಕವಾದ ದಾದ ಒಂದು ವ್ಯವಸ್ಥೆ ಆಯ್ತು ಪೂರೈಲ್ಲ ನಮ್ಮ ಒಟ್ಟಿಗೆ ಕೈ ಸೇರಿಸೋದು ಕೈ ಜೋಡಿಸೋದು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಅಪ್ಲೈಕ ನಮ್ಮ ಮಾತ ಸಮಿತಿಗಳು ನಮ್ಮ ಒಪ್ಪುಗ ಪನ್ನೊಂದು ಆರ್ಥಿಕ ಸಮಿತಿ ಅಧ್ಯಕ್ಷ ಸದಸ್ಯ ಅದು ಎಲ್ಲ ಎನ್ನ ಒಂಜಿ ಪ್ರತಿಯೊರೆಗಳ ಒಂಜಿ ನಮ್ಮ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯ ಪ್ರಯತ್ನ ಬರ್ಕಂದು ಪನ್ನೊಂದು ಪ್ರಾರ್ಥನೆ ಮಂತೊಂದು ದೊಡ್ಡ ಪಾತ್ರೆ ಕೊರನ ಅವಕಾಶ ಕೊರನ ಈ ಸಮಿತಿ ಹಾಕಲಿ ಮಾತ್ರೆಗಳ ತೆರಗ ಬಗ್ಗೆ ಒಂದು ಉಂಟಾದ್ರೆ ಜೈ ಇನಿ ಜಿಲ್ಲೆಡೆ ಓಲೆ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಅವಡು ಉಭಯ ಜಾತಿದ ಕಾರ್ಯಕ್ರಮ ಅವಡು ಐಟ್ ಒಂಜಿ ಬಾರಿ ಸಿಂಪಲ್ ಆದ ಇಪ್ಪು ನಮ್ಮ ಒಂಜಿ ಸ್ವಾಮಿ ಬಂಡ ಮಾನಿಲ ಸ್ವಾಮೀಜಿ ಪಂಡ ಬಂಡ ಏರಾಂಡಲ ಅವಳು ಆರು ತೆರೀದಲ ವಾಡು ಆಯ್ನ ಆತ್ಮೆ ಎಂಗ್ ಬಾರಿ ಅನ್ನ ಭಕ್ತೇನು ಪಣ್ಣ ದಿಷ್ಟಿಡು ಪ್ರತಿ ಒಂಜಿ ಜಿಲ್ಲೆಡು ಇನಿ ಜಾತಿ ಮತ ತೂವಂದೆ ಆರು ಒಂಜಿ ಸಮಾಜದ ಸ್ವಾಮೀಜಿ ತೊಯ್ಪಂದೆ ಮಾತಾ ಜಾತಿಗೆ ಸೀಮಿತವಾದ ಇತ್ತನಂತಿನ ಸ್ವಾಮೀಜಿ ಪಂಡ ಅವು ಮಾನಿಲ ಸ್ವಾಮಿಯಿಂದ ಪಣ್ಣಲಿ ಖಂಡಿತವಾದ ಪಣ್ಣಲಿ ಅಂಜಾದ ಇನಿ ಯಾರನ್ನ ಆಪ್ನಪ್ನ ಕಾರ್ಯಕ್ರಮಗೂ ನಮ್ಮ ಈ ಭಾಗಗಳು ನಮ್ಮ ಒಂಜಿ ಪ್ರಚಾರ ದೃಷ್ಟಿಡ್ಲ ಪ್ರತಿ ಸಂಘ ಸಂಸ್ಥೆಡು ಪ್ರತಿ ದೈವ ದೇವಸ್ಥಾನಡ್ಲ ಒಂಜಿ ಬ್ಯಾನರ್ ಪಾಡ್ದು ಪ್ರತಿ ತಿಂಗಳ ಆ ಒಂಜಿ ಪಬ್ಲಿಸಿಟಿ ಲಕ್ಕದು ಜನಕ್ಕುಲ್ಲ ಲಕ್ಕೋಡು ದಯಪಂಡ ಖಾಲಿ ನಮ್ಮ ಆರ್ನ ಕಲೆಕ್ಷನ್ ಮಲ್ಪನ ಅವಡು ಹೊರಕಾಣಿಕೆದ ವಿಷಯ ಆಯ್ತು ಜನಕ್ಕೆ ಇಲ್ಲ ಇಲ್ಲಡ ಮುಟ್ಟೋಡು ಪನ್ಪಣ ಆರ್ನ ದೃಷ್ಟಿ ಉಂಡು
ಅಂಚದ ಇಡೀ ಜಿಲ್ಲೆಡು ಅಲ್ಪಾಪನ ಕಾರ್ಯಕ್ರಮಗೂ ಜನಕ್ಕಲು ಬರೋಡು ಜನಗಳಿಗೆ ಗೊತ್ತಾವಡು ಧಾರ್ಮಿಕ ಕ್ಷೇತ್ರಡು ಮಾತ್ರ ನೆಟ್ಟು ಭಾಗಿಯಾವಡು ನಮ್ಮ ಉದ್ದೇಶ ಮಲ್ತೊಂದಲೇರು ಅಂಚದ ನಮ್ಮ ಮಾತಾ ಕ್ಷೇತ್ರಗಳ ಮಾತಾ ದೇವಸ್ಥಾನಗಳ ಮಾತಾ ಸಂಘ ಸಂಸ್ಥೆದಕ್ಕೆಲ್ಲ ಪ್ರತಿ ವರಿಲ ಏತು ತೀರುಂಡು ಆತು ಐಟಮ್ ಪೂರ್ತಿ ಆವಡಂದಜ್ಜಿ ಒಂಜಿ ಗಾಡಿನ ಕಡಪುರದು ನಮ್ಮ ಏತು ತೀರುಂಡು ಕಿಂಚಿತ್ ಸಹಾಯನು ಮಾತ ಸಂಗ್ರಾಮ ಅಂತದ ಅಡೆಗೆ ಕೊಂಡೋದು ಕೊರ್ಕ ನಮ್ಮ ಮಾತರ ಭಾಗ್ಯಾಕ ಅಂದು ಪಣ್ಣೊಂದು ಏನೊಂದೆರಡು ಪಾತ್ರ ಜೈ ಹಿಂದ್ ಅಂಚಿನ ಆ ಸ್ವಾಮಿನ ಸೇವೆ ಮಾಡುವ ಅವಕಾಶ ನಮಗೆಲ್ಲ ಸಿಕ್ಕದನು ನೇಕ ನಮ್ಮ ಮಾತು ಸಂತೋಷ ಪಡೆದು ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಮಾಡಿ ನಮಗೆ ಬರ್ತದೆ ಮಾರ್ಗದರ್ಶನ ಪಾತ್ರ ಕೊರನಂಚಿನ ಕ್ಷೇತ್ರದ ತಂತ್ರಿಗಳು ಪ್ರಸಾದ್ ಪಾಂಗಣ ಮೇರೆಗೆ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸ ಹೊಂದಿಲ್ಲ ಅಂಚೆನೆ ವಿಶ್ವ ಪರಿಷತ್ದ ಗುರುಕಾರ್ಯನ ಶ್ರೀ ಎಂ ಬಿ ಪುರಾಣಿಕ್ ಮೇರೆಗಳ ಮಾತಿನ ಧನ್ಯವಾದ ಅರ್ಪಿಸ ಒಂದು ಮುಖ್ಯವಾದ ನಮ್ಮ ಈ ಕ್ಷೇತ್ರಡು ನಮ್ಮ ಒಂದು ಜವಾಬ್ದಾರಿ ಜತೊಂಡು ಅಂತ ನರ್ಗಂಡಲ್ಲ ಜವಾಬ್ದಾರಿ ಜತೋನಿ ಬೊಕ್ಕ ಅದನ್ನು ವ್ಯವಸ್ಥಿತವಾದ ಪೊರ್ಲಾದ ಆ ದಾದ ಕೇಂದ್ರ ಸಮಿತಿಗಳ ನಿರ್ದೇಶನ ಪುಂಡ ಐಡ್ಲ ಪೊರ್ಲಾದ ಖುಷಿಯಾಪನಂಚಿನ ಮನ್ಪನಂಚಿನ ಕಾರ್ಯಕರ್ತರು ಪುಣೆ ನಮ್ಮ ಈ ಉಳ್ಳಾಲ ಭಾಗಡು ಅಂಚ ದಾದ ಸಮಿತಿ ನಿರ್ಮಾಣ ಆತನ ಅದಕ್ಕೆ ವಾರಿತ ಕುಂದು ಕೊರನ ಬರುತ್ತೆ ಎಡ್ಡ ರೀತಿಯ ಕೆಲಸ ಕಾರ್ಯ ನಮ್ಮ ಮನ್ಪ ಅಂದು ವಿಶ್ವಾಸದೊಟ್ಟಿಗೆ ಇನ್ನೇ ನಮ್ಮ ಅಧ್ಯಕ್ಷರಾದ KP ಸುರೇಶ್ವರ್ ಆಯ್ಕೆ ಆಗ್ತೀರಿ ಅರೆಗೆ ಅರ್ನ ಮುತ್ತಾಲಿಗೆ ನಮ್ಮ ಮಾತ ಪೊರ್ಲುಡು ಕಾರ್ಯ ಮನ್ಪ ಬಂದು ಪನ್ನೊಂದು ಅರೆಗಳ ಧನ್ಯವಾದ ಅರ್ಪಿಸ ಹೊಂದಿಲ್ಲ ಹಿರಿಯರಣ್ಣ ಸೀತಾರಾಮಣ್ಣಗೆ ಅಂಚನೆ ಸ್ವಾಮಿಲ್ನ ಹಿರಿಯರಣ್ಣ ಸುಧಾಕರಣ್ಣಗೆ ಧನ್ಯವಾದ ಅರ್ಪಿಸೋದು ವೇದಿಕೆ ಪುನಃ ಸಮಯವಂತ ಲೇಟ್ ಆದ ವೇದಿಕೆ ಪುನಃ ಮಾತಾಡಲು ಒಂದೇ ಪಾತ್ರ ಧನ್ಯವಾದ ಕೊರೊಂದು ವೇದಿಕೆ ಹಿಡಿದು ಮುಖ್ಯವಾದಲ್ಲ ತೀರ್ಥುಪ್ಪನಕಲು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಮಾಡದಂಡ ತೀರ್ಥುಪ್ಪನಕಲ್ಲ ಭಾರಿ ಮುಖ್ಯವಾದಲ್ಲಾರು ನಿಖಿಲೆಲ್ಲ ಧನ್ಯವಾದ ಕೊರೊಂದು ಈ ಕಾರ್ಯಕ್ರಮ ನಿರ್ವಹಿಸಲು ಸತೀಶ್ ಅಣ್ಣೆ ಅಂಚನೆ ಗೋಪಾಲಣ್ಣೆ ಈ ಕಾರ್ಯಕ್ರಮವನ್ನು ಪೊರ್ಲಾದ ನಿರೂಪಣವಂತಿನ ಜಯಂತ್ ಅಣ್ಣೆ ಅಂಚನೆ ಈ ಹಾಲ್ನ ಉಚಿತವಾದ ಕೊರನಂಚಿನ ಕುಲಾಲ ಸಂಘದ ಅಧ್ಯಕ್ಷರಿಗೆ ಮಾತಾ ಪದಾಧಿಕಾರಿಗಳಿಗೆ ಮಾಧ್ಯಮದ ಮಿತ್ರರಿಗೆ ಮಾತ್ರಲ್ಲ ಒಂದೇ ಪಾತ್ರ ಧನ್ಯವಾದ ಕೊರೊಂದು ದುಮ್ಮದ ದಾದ ಕಾರ್ಯಕ್ರಮ ಸೂಚನಾ ಬರ್ಪಣ ನಮ್ಮ ವ್ಯವಸ್ಥಿತ ಮನ್ಪುಗವನ್ನು ವಿನಂತಿ ಮಂತೊಂದು ಈ ಕಾರ್ಯಕ್ರಮ ಮುಕ್ತೊಂದಿಲ್ಲ ಜೈ ಹಿಂದ್.